ಒಂಜಿ ಸಬ್ಸ್ಕ್ರೈಬರ್ಗೆ ಕಂಗ್ರ್ಯಾಚುಲೇಷನ್ ಮನ್ಪೊಡು ದಯಪಂಡ ಆರು ಯಾನ್ ಪನ್ನ ಟೆಕ್ನಿಕ್ನು ಕರೆಕ್ಟ್ ಅದು ಫಾಲೋ ಮಂತೊಂದು ಬರೋಂದುಲ್ಲೇರು ಅಂಚಾದ ಆರು ಎನ್ನಿನ ಡ್ರೀಮ್ ಅರೆಗ್ ಫುಲ್ಫಿಲ್ ಆಂಡ್ಗೆ ಸೊ ಕಂಗ್ರ್ಯಾಚುಲೇಷನ್ ಚಿತ್ರ ಮೇರೆಗ್ ಸೊ ಆರು ಅರ್ನ ಒಂಜಿ ಕಾರ್ ಒಂಜಿ ದೆತೊಂಡ್ರೆ ಮಸ್ತ್ ಡ್ರೀಮ್ ಒಂದಿತ್ತನ್ಗೆ ಅರೆಗ್ ಮಸ್ತ್ ಒಂಜಿ ಆಸೆ ಒಂದಿತ್ತನ್ಗೆ ಅರ್ನ ಒಂಜಿ ಕನಸು ಇತ್ತನ್ಗೆ ಒಂಜಿ ಕಾರ್ ದೆತೊಂಡು ಪಂಡದು ಸೊ ಯಾನೊಂಜಿ ಪಂದು ಕೊಡ್ತೀನಿ 369 ಟೆಕ್ನಿಕ್ ಉಂಡತ ಅವು ಅರೆಗ್ ಫುಲ್ಫಿಲ್ ಆಂಡ್ಗೆ ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಒಂಜಿ ರಡ್ಡು ಸ್ಪೆಷಲ್ ಆಯ್ನ ಒಂಜಿ ದಿನ ಬೈದನು ಸೊ ಸುರುಕಾದ ವಿಶ್ವ ಮಹಿಳಾ ದಿನಾಚರಣೆಯ ಹಾರ್ದಿಕ ಶುಭಾಶಯ ಅಂಚನೆ ಇನಿ ಒಂಜಿ ನಮ್ಮ ಒಂಜಿ ಈಶ್ವರನ ದಿನಲ ಬೈದನು ಅವೇ ಒಂಜಿ ಮಹಾಶಿವರಾತ್ರಿ ಸೊ ಮಾತೆರೆಗ್ಲ ಮಹಾಶಿವರಾತ್ರಿ ಪರ್ಬದ ಹಾರ್ದಿಕ ಶುಭಾಶಯಲು ಇನಿ ಸ್ಪೆಷಲ್ ಆದ ಯಾನ್ ಸಾರಿ ತುತ್ತದೆ ದಯಪಂಡ ಇನಿ ನಮ್ಮನೆ ದಿನದ ಮಹಿಳಾ ದಿನಾಚರಣೆ ಸೊ ಯಾನು ಸ್ಪೆಷಲ್ ಆದ ಯಾನ್ ಇನಿ ಐಕೋಸ್ಕರ ಸಾರಿ ತುತ್ತದೆ ಯಾನು ಒಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್ ಅದು ಪಡ್ಪಣ್ಣದು ಪಂಡ ನಮ್ಮನೆ ಇನಿ ಮಹಿಳೆಯರ್ನಂತ ದಿನದ ಅಂಚ ಸೊ ಅಂಚ ಬೊಕ ಯಾನಿಕ್ಲಿ ಲಾಸ್ಟ್ ವೀಕ್ ಪಂದಿತ್ತೇನು ಮ್ಯಾನಿಫೆಸ್ಟೇಷನ್ ಮನ್ಪುನಾಗ ಯಾನು ಒಂಜಿ ದಿನ ವಾರಡ್ ಒಂಜಿ ದಿನ ಕುಲ್ಲುದು ವೀಡಿಯೋ ಮನ್ಪು ಪಣ್ಣದಾದ ಗೊತ್ತುನ ಈ ಒಂಜಿ ದಿನ ನಮ್ಮ ಮ್ಯಾನಿಫೆಸ್ಟೇಷನ್ದ ದೀಂಡಾಂಡ ನಿಕ್ಲೆಗ್ಲ ಕನ್ಫ್ಯೂಸ್ ಉಪ್ಪುಜಿ ಬೊಕ ಯಾನು ಕಿಚನ್ಡ್ ವ್ಲಾಗ್ದ ಮನ್ಪುನಾಗ ಅಡಿಗೆ ಮನ್ಪುನಾಗ ಪುರಾಣ ನಿಕ್ಲೆಗ್ಲ ಕನ್ಫ್ಯೂಸ್ ಆಪುನು ಬೊಕ ಮಸ್ತ್ ನಂಬರ್ಸ್ ಕೊರ್ನಲ್ಲ ಅಂಚೆನೆ ನಿಕ್ಲೆ ಕನ್ಫ್ಯೂಸ್ ಆಪುಂಡು ಓ ನಂಬರ್ ಮನ್ಪುಡು ಓ ಬುಡೋಡು ಅಂಚ ಆಪುಂಡು ಐಕೋಸ್ಕರ ವೀಕ್ಲಿ ಒನ್ಸ್ ನನ್ನ ಯಾನು ಫ್ರೈಡೇನೇ ದಿನ ದೀಪೇನ ಐಕೋಸ್ಕರ ಸೊ ನಿಕ್ಲು ಫ್ರೈಡೇದ ದಿನ ಏನ ಮ್ಯಾನಿಫೆಸ್ಟೇಷನ್ ಅಂಚೆನೆ ಒಂಜಿ ವಾಸ್ತು ಟಿಪ್ಸ್ಲ ಪನ್ಪೇನು ಓಕೆ ಸೊ ಇನಿ ಮಸ್ತ್ ಜನ ಇಂಕ್ ಇನ್ಸ್ಟಾಗ್ರಾಮ್ಡ್ ಕ್ವಶನ್ ಕೇನೊಂದು ಉಪ್ಪೇರು ಅಕಲ ಪೂರ ಕ್ವಶನ್ಗೆ ಇನಿ ಎನ್ನ ವೀಡಿಯೋದ ಮುಖಾಂತರ ಆನ್ಸರ್ ಮಂತೊಂದುಲ್ಲೇನು ಫಸ್ಟ್ ಅದು ಯಾನೊಂಜಿ ಸಬ್ಸ್ಕ್ರೈಬರ್ಗೆ ಕಂಗ್ರ್ಯಾಚುಲೇಷನ್ ಮನ್ಪೊಡು ದಯಪಂಡ ಆರು ಯಾನ್ ಪನ್ನ ಟೆಕ್ನಿಕ್ನು ಕರೆಕ್ಟ್ ಅದು ಫಾಲೋ ಮಂತೊಂದು ಬರೋಂದುಲ್ಲೇರು ಅಂಚಾದ ಆರು ಎನ್ನಿನ ಡ್ರೀಮ್ ಅರೆಗ್ ಫುಲ್ಫಿಲ್ ಆಂಡ್ಗೆ ಸೊ ಕಂಗ್ರ್ಯಾಚುಲೇಷನ್ ಚಿತ್ರ ಮೇರೆಗ್ ಸೊ ಆರು ಅರ್ನ ಒಂಜಿ ಕಾರ್ ಒಂಜಿ ದೆತೊಂಡ್ರೆ ಮಸ್ತ್ ಡ್ರೀಮ್ ಒಂದಿತ್ತನ್ಗೆ ಅರೆಗ್ ಮಸ್ತ್ ಒಂಜಿ ಆಸೆ ಒಂದಿತ್ತನ್ಗೆ ಅರ್ನ ಒಂಜಿ ಕನಸು ಇತ್ತನ್ಗೆ ಒಂಜಿ ಕಾರ್ ದೆತೊಂಡು ಪಂಡದು ಸೊ ಯಾನೊಂಜಿ ಪಂದು ಕೊಡ್ತೀನಿ 369 ಟೆಕ್ನಿಕ್ ಉಂಡತ ಅವು ಅರೆಗ್ ಫುಲ್ಫಿಲ್ ಆಂಡ್ಗೆ ಬೇಗನೆ ಅರೆಗ್ ರಿಸಲ್ಟ್ ತಿಕ್ಕಂಡು ಸೊ ಅರೆಡೆ ನನ್ನ ಕೇನೋಡು ಏತು ದಿನದ ಬಗ್ಗೆ ರಿಸಲ್ಟ್ ಬರ್ತೀನಿಂದು ಹೆಚ್ಚಿನಕ್ಲೆಗ್ 369 ಟೆಕ್ನಿಕ್ ಆಲ್ಮೋಸ್ಟ್ ಒಂಜಿ 2 ವೀಕ್ಸ್ ದೊಲ್ಲೆ ಬರ್ಪುಣು ಪಂಡ ಅಕಲು ಕರೆಕ್ಟ್ ಅದು ಪಾಸಿಟಿವ್ ಥಾಟ್ಸ್ ಕೊರ್ನ ಇಜ್ಜಿನಾಂಡ ಅಕ್ಲಿಗೆ ಒಂದು ಲೇಟ್ ಬರ್ಪುಣು ಕೆಲದಕ್ಲ ಮುರಣಿ ಎನ್ನ ಇಟ್ಟು ಕಮೆಂಟ್ಸ್ ಬತ್ತದಿತ್ತು ಮೇಡಮ್ ಎಂಗನ್ನ 369 ಟೆಕ್ನಿಕ್ ಆಲ್ರೆಡಿ 21 ಡೇಸ್ ಆಂಡ್ ಎಂಕದಾಲ ಬೈಚಿಂದು ಯಾನು ಫಸ್ಟ್ ಆದ ನಿಕ್ಲಿಗೆ ಒಂಜಿ ರಿಕ್ವೆಸ್ಟ್ ಮನ್ಪುನು ನಿಕ್ಲು ಒಂಜಿ 369 ಟೆಕ್ನಿಕ್ ಯೂಸ್ ಮನ್ಪುನಾಡ ನಿಕ್ಲು ನೋಟ್ಸ್ ಬರೆಪಿಲಕ ದಯಮಂತದ್ದು ಬರೆಯೋಚಿ ಎಫೆಕ್ಟ್ ಬಿಲ್ಕುಲ್ ಆಪುಜಿ ಏಪ ನಿಕ್ಲು ಆ ಒಂಜಿ ವಿಷಯನು ನಿಕ್ಲು ಪಾಸಿಟಿವ್ ಅದು ಥಾಟ್ ಮಂತದ್ದು ನಿಕ್ಕುಲು ಅವು ಆಯ್ಲಕನೇ ಬರೆಯೊಂದು ಪೋಪರು ಅಪಗ ಮಾತ್ರ ರಿಸಲ್ಟ್ ಪಾಸ್ ಆಪುನು ಇತ್ತೆ ಶಾಲೆಡ್ ಟೀಚರ್ ನಕುಲು ನೋಟ್ಸ್ ಬರೆಯರು ಕೊರ್ಪೆರದ ಅಪಗ ಯಾನ್ಲ ಒಂಜಿ ಟೈಮ್ ಎನ್ನ ಸ್ಟೂಡೆಂಟ್ ಲೈಫ್ಡು ಯಾನ್ ಬರೆಂದೆ ಪೊಪ್ಪಿನ ಪುಸ್ತಕದ ಬದನೆಕಾಯಿ ಐಟ್ ಎಂಜಿನ ಉಂಡು ವಿಷಯ ಅವು ಗೊತ್ತುಪ್ಪುಜಿ ನಮಕೊಂಜಿ ನೋಟ್ಸ್ ಕೊಡ್ತೀರಿ ಆ ನೋಟ್ಸ್ ಹೆಂಗೆ ಕಂಪ್ಲೀಟ್ ಆವಡು ನೋಟ್ಸ್ ಕಂಪ್ಲೀಟ್ ಅನ್ನೇ ಅಂದದ ಮಂತೆ ಯಾನು ಟುಕು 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 ಬರೆಂದೆ ಪೋಯೆ ಐತ ಉಳ್ಳಾಡಿ ಎಂಚಿನ ಉಂಡು ಹೆಂಗೆ ಗೊತ್ತುಪ್ಪುಜಿ ಹೆಂಗೆ ಕೊಟ್ರಾಸಿ ಒಂಜಿ ನೋಟ್ಸ್ ಕಂಪ್ಲೀಟ್ ಆವಡು ಅಂಚೆನೆ ನಿಕ್ಲನ ಆತನು ಕೆಲದಕ್ಲ ರಿಸಲ್ಟ್ ಬರೋಂದಿಜ್ಜಿ ಪಣ್ಣದು ಯಾನು ಪಂತಿನ ಇಂಚಿನ ಕಾಂಡ ನಿಕ್ಲ ಇಂಚಿನ ಡಿಸೈರ್ ಉಂಡು ಇಂಚಿನ ಡ್ರೀಮ್ ಉಂಡು ಅವೇನೊಂಜಿ ಪಾಸ್ಟ್ ಟೆನ್ಸ್ ಹಿಡಿದು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಬರಲಿ ಫಾರ್ ಎಕ್ಸಾಂಪಲ್ ಇತ್ತೆ ಎಂಕ್ ಒಂಜಿ ಇಲ್ಲು ಬೋಡುಂದಾಂಡ ಇಲ್ಲು ಬೋಡುಂದು ಬರಿಪಿನತ್ತು ಎನ್ನ ಕನಸಿನ ಇಲ್ಲು ಆಂಡುಂದು ನನ್ನ ಕನಸಿನ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು ನನ್ನ ಕನಸಿನ ಮನೆ ಆಯಿತು 3 ಸಲ ಅವೇ ಒಂಜಿ ವರ್ಡನ್ನು ಮಧ್ಯಾಹ್ನ ಆಜಿಸಲ ಅವೇ ಒಂಜಿ ವರ್ಡನ್ನು ರಾತ್ರಿ 1 ಸಲ ಸೊ ಅವೇನು ನಮ್ಮ ದಾದ ಮನ್ಪೋಡು ಇಲ್ಲು ಆಯ್ಲಕನೇ ನಮ್ಮ ಮೈಂಡ್ ಯೂಶುವಲೈಸ್ ಮಂತದ್ದು ಬರೋಡು ನಮಕ್ ಅವು ಆಯ್ಲಕ ನಮಕ್ ತಿಕ್ಕಿಲಕ ನಮ್ಮ ಸೆಲೆಬ್ರೇಟ್ ಮಂತಿಲಕ ಅವು ಒಂಜಿ ಪಿಕ್ಚರ್ ಹಿಡ್ಕ ನೋಡು ಅಪಗಣ ಮಾತ್ರ ಪಾಸಿಟಿವ್ ವೈಬ್ರೇಷನ್ ನಿಕ್ಲು ಏಪ ಐಕ್ ಕನಪರುತುಲ ಅಪಗ ಮಾತ್ರ ರಿಸಲ್ಟ್ ಸಕ್ಸಸ್ ಆಪುಂಡು ಈಜಿ ನಾನು ನಿಕಲು ಪುಸ್ತಕದ ಬದನೆಕಾಯ್ಲಕ ಬರೆಯಂದೇ ಪೋಂಡ ಇಂಚಿನಿ 21 ದಿನ 40 ದಿನ 50 ದಿನ ಬರೆಯಲ್ಲ ನಿಕ್ಲ ವಿಶ್ ಫುಲ್ಫಿಲ್ ಆಪುಜಿ ಅನ್ ಫಸ್ಟೇ ಪಂತೇನು 6 ದಾದ ಮಲ್ದಿರ್ ಪಂಡ ಆ ಒಂಜಿ ಚಿತ್ರ ಪನ್ಪುನಾರು 6 ಅವೇನು ಕರೆಕ್ಟ್ ಅದು ಪಾಸಿಟಿವ್ ಥಾಟ್ಸ್ ಕೊಡ್ದೆ ಮಂತುದೇರು
ಅಂಚದು ಲಕ್ಕಿಲಿ ಅರಿಗೊಂಜಿ ಅರ್ನೊಂಜಿ ಡ್ರೀಮ್ ಕಾರ್ ಒಂಜಿ ಆರು ದೆಪ್ಪೆರ ಆಂಡ್ಗೆ ಸೊ ಆರು ಎಂಕು ಕೋಡೆ ಇನ್ಸ್ಟಾಗ್ರಾಮ್ಡ್ ಒಂಜಿ ಮೆಸೇಜ್ ಮಲ್ದಿತ್ತೇರು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಸೊ ಎಂಕ್ ದಾದ ಗೊತ್ತುನ ಎಂಕ್ ದಾ ಯಾನು ಪನ್ನ ಟೆಕ್ನಿಕ್ಡ್ ನಿಕ್ಲಿಗೊಂಜಿ ಹೆಲ್ಪ್ ಆಪುನುಂದಾಂಡ ಎಂಕ್ ಐತಾತ್ ಮಲ್ಲ ಆತ್ಮತೃಪ್ತಿ ಓಲೇಜ್ ಗೊತ್ತಾಂಡ ಸೊ ಒಂದೊಂಜಿ ಫ್ರೀ ಆಫ್ ಕಾಸ್ಟ್ ಯಾನ್ ಪೂರೆಗ್ಲ ಪಂದು ಕೊರೊಂದುಲೆ ಯಾನ್ ಎನ್ನ ಲೈಫ್ ಮ್ಯಾನಿಫೆಸ್ಟೇಷನ್ ಪತ್ತಿ ಬಕ್ಕ ಯಾನ್ ಏತ್ ಗ್ರೋತ್ ಆಯೆ ಸೊ ಎನ್ನ ಒಂಜಿ ಆಶೆ ಪಂಡ ನಿಕುಲ್ಲ ಗ್ರೋತ್ ಆವಡು ಪಂಡ ಓಕೆ ಸೊ ಏರು ಇಂಟ್ರೆಸ್ಟ್ ಕೊಡ್ದು ಏರು ಪಾಸಿಟಿವ್ ಥಾಟ್ಸ್ ಕೊಡ್ದು ಮಂತೊಂದು ಬರ್ಪರ ಅಕ್ಲೆಗ್ ಒಂಜಿ 100% ರಿಸಲ್ಟ್ ತಿಕ್ಕೊಂಡು ಸೊ ಆರು ಎಂಕ್ ಮೆಸೇಜ್ ಮಂತ್ ಪಂಡೇರು ಇನ್ಸ್ಟಾಗ್ರಾಮ್ಡ್ ಮೇಡಮ್ ಎಂಕ್ ಇಂಚಿಂಚ ಆಂಡ್ ಎಂಕ್ ಭಾರಿ ಖುಷಿ ಆಂಡ್ ಪಂಡದು ಐಡ್ದಕ್ಕೆ ಯಾನ್ ಅರ್ನ ಒಂಜಿ ಕಮೆಂಟ್ಸ್ನು ಪಂಡ ಅರ್ನ ಪುದರ್ ಉನ್ಮಂತ್ ಜನ ಪಂಡ ಕೆಲದಕ್ಲೆಗ್ ಐಡಿ ಪುದರ್ ಪುರ ಪಬ್ಲಿಕ್ ಅದು ಬೊಡ್ಚಿಂದ ಎನ್ನುವೆರು ಸೊ ಯಾನ ಅರ್ನ ಆತೊಂಜಿ ಐಡಿದ ನೇಮನ್ನು ಒಂಜಿ ಬ್ಲರ್ ಬಂತದ ಅರ್ನ ಫೋಟೋ ತೋಜಿನ ಅರ್ನ ಮಗನದ ಅದನ್ನ ಫೋಟೋ ಉಂಡಿಲ್ಲೋ ಕಲ್ಲರ್ಡ್ ಸೊ ಯಾನ ಅವೇನು ಎನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ದ ಒಂಜಿ ಸ್ಟೋರೀಸ್ ಇಡ್ಲ ಪಾಡಿಯನು ಅಂಚೆನೆ ಯಾನ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಇಡ್ಲ ಪಾಡಿಯ ದೇಪಂಡ ಹೆಚ್ಚಿನ ಕೊಲು ಪನೊಂದಿತ್ತೀರಿ ಎಂಕ್ಲೆಗ್ ರಿಸಲ್ಟ್ ಬೈ ಇಜ್ಜಿಂದು ಸೊ ನಿಕ್ಲ ನಿರಾಶ ಆದಿತ್ತು ನಾಡ ಆ ಒಂಜಿ ಅರೆಗೊಂಜಿ ಬೈದಿನ ಪಾಸಿಟಿವ್ ರಿಸಲ್ಟ್ ನಿಕ್ಲೆ ತೂದು ನಿಕ್ಲನ ಕೂಡ ಕೆಲದಕ್ಕಲು ನೆಗೆಟಿವ್ ಥಾಟ್ ಮಂತ್ ಟಕ್ ಅಂದ್ ಗಿವ್ ಅಪ್ ಮಂತ್ ಹೋಗ್ಪೇರು ಸೊ ನಿಕ್ಲ ನೆಗೆಟಿವ್ ಗಿವ್ ಅಪ್ ಮಂತದ್ದು ಇತ್ತು ನಾಂಡ ಈ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು ಎಸ್ ಈ ಒಂಜಿ ನಂಬರ್ಡ್ ಆತ ಪವರ್ಫುಲ್ ಉಂಡು ಪಣ್ಣದು ಸೊ ಯಾನ ಅರ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಇಡ್ಲ ಪಾಡ್ಯೆ ಐಡ್ದಕ್ಕೆ ಯಾನ ಒಂಜಿ ಮುಲ್ಪ ಯೂಟ್ಯೂಬ್ದ ಕಮ್ಯುನಿಟಿ ಪೋಸ್ಟ್ ಇಡ್ಲ ಪಾಡ್ಯೆ ಸೊ ಉಂದು ಒಂಜಿ ಮ್ಯಾನಿಫೆಸ್ಟ್ ಟೆಕ್ನಿಕ್ದ ಒಂಜಿ ಪವರ್ಫುಲ್ ಉಂದು ಆದಪ್ಪುಂಡು ಯೂನಿವರ್ಸ್ದ ಪಂಡ ನಿಕುಲು ಏತು ಯೂನಿವರ್ಸ್ನು ಆತು ಪವರ್ಫುಲ್ ಆದ ಆತು ಬಿಲೀವ್ ಮಂತದ್ದು ನಂಬರ್ತುಲ ಆತೇ ಒಂಜಿ ಪಾಸಿಟಿವ್ ವೈಬ್ರೇಷನ್ ಯೂನಿವರ್ಸ್ ನಿಕ್ಲೆಗ್ ಕೊರ್ಪುಂಡು ಗೊತ್ತಾಂಡ ಒಂಜಿ ಪೆದ್ದಿನ ಅಪ್ಪೆನ ಮಿತ್ತು ನಿಕುಲು ಏತು ಟ್ರಸ್ಟ್ ಮಂತದ್ದು ನಂಬಿಕೆದ ಇದು ಮಂದು ಬರ್ತುಲ ಅವೇ ಟೈಪ್ಡ್ ನಿಕುಲು ಯೂನಿವರ್ಸ್ನ ಆತು ಬಿಲೀವ್ ಮನ್ಪುಡು ಆತು ಟ್ರಸ್ಟ್ ಮನ್ಪುಡು ಟ್ರಸ್ಟ್ ಇಜ್ಜಿನಾಂಡ ಓವುಲ ಬೆಲೆ ಆಪುಜಿ ನೆಟ್ ಮ್ಯಾನಿಫೆಸ್ಟೇಷನ್ ಮೇಯ್ನ್ ಉಪ್ಪುನೇ ಅವೆ ಟ್ರಸ್ಟ್ ಕಂಪ್ಲೀಟ್ ಸರೆಂಡರ್ ಆವಡು ಬಕ್ಕ ಒಂಜಿ 369 ಟೆಕ್ನಿಕ್ ಮನ್ಪುನಗ ನಿಕುಲು ಒವೇ ಒಂಜಿದ ಸ್ಟ್ರೆಸ್ ಸ್ಯಾಡ್ನೆಸ್ ಫ್ರಾಸ್ಟ್ರೇಷನ್ ಆ್ಯಂಗರ್ ಅವು ಪೂರ ದೀದು ಆ ಒಂಜಿ ಟೆಕ್ನಿಕ್ ಮನ್ಪೋಚಿ ಆ ಒಂಜಿ ನಿಕುಲು ಅವು ಗರ್ವೋಡಿತ್ತು ನಾನು ಆ ದಿನ ನಿಕುಲು ಗರ್ವೋಡು ಉಲ್ಲರು ಫಾರ್ ಎಕ್ಸಾಂಪಲ್ ಏನು ಪನ್ಪುನು ಆ ಗರ್ವೋಡಿತ್ತು ನಾನು ನಿಕ್ಲಿಗೆ 369 ನೀನು ಬರೆಯರೊಂಡು ಎನ್ನಲಿ ನಿಕುಲು ಮನಸ್ಸು ಗರ್ವ ಉಂಡು ಈ ಮೆಟ್ಟು ನಿಕ್ಲಿಗೆ ಅವು ಬರೆಯೋಡು ಅಪಗ ನಿಕಲ ಎಂಚಿನ ಮೈಂಡ್ ಉಪ್ಪುನು ಗರ್ವದ ಮಿತ್ತೆ ಉಪ್ಪುನು ಈ ಎಂಚಿನ ಬರೆಯೊಂದುಲ್ಲ ರೈತ ಮಿತ್ತು ಫೋಕಸ್ ಉಪ್ಪುಜಿ ಸೊ ಆ ದಿನ ಒಂಜಿ ಇತ್ತು ನಡ ಅವೇನಂಡೇನೆ ಡ್ರಾಪ್ ಮನ್ಪುಲಿ ಆ ದಿನ ಡ್ರಾಪ್ ಮನ್ಪುಲಿ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮನ್ಪುಲಿ ಸೊ ನಿಕ್ಲಿಗೆ 21 ಡೇಸ್ ರೈಟ್ ರಿಸಲ್ಟ್ ಬರ್ಪುಂಡೆ ಖಂಡಿತವಾದ್ಲ ಬರ್ಪುಂಡೆ ಎಷ್ಟೋ ಜನ ಎನ್ನ ಪ್ರತಿ ಸಲ ಎನ್ನೊಂಜಿ ವೀಡಿಯೋ ಪಾಡ್ನಾಗ ಹಾಕ್ಲಿ ಒಂಜಿ ಪಾಸಿಟಿವ್ ರಿಸಲ್ಟ್ ಬೈದಿನ ಬರ್ಪುಂಡೆ ಅಕ್ಕಲ್ನ ಒಂಜಿ ಆ ಒಂಜಿ ರಿಸಲ್ಟ್ ದೇನೆ ಅನ್ಕ ಉಂಡೆಟ್ಟು ಎನ್ನ ಕಮ್ಯುನಿಟಿ ಪೋಸ್ಟ್ ಇಡ್ಲ ಪಾಡ್ವೇನು ಅಂಚೆನ ಎನ್ನೊಂಜಿ ವೀಡಿಯೋಡು ಪಿನ್ನೆಲ್ಲ ಕಮೆಂಟ್ ಮಂತದ್ದು ಉಪ್ಪೇನು ಸೊ ಅಂಚ ಪ್ರತಿ ಒಂಜಿಲ ಬಕ್ಕ ಕೆಲದಕ್ಕಲು ಕೇನ್ವೇರು ಅಕ್ಕ ಎಂಕ್ಲೆಗ್ ಪೀರಿಯಡ್ಸ್ ಟೈಮ್ ಅನಗ 369 ಟೆಕ್ನಿಕ್ ಬರೆಯಲಿ ಪಣ್ಣದು ಬರೆಯಲಿ ಆರಾಮೋಡು ಬರೆಯಲಿ ದೇಪಂಡ ಅವು ನಮ್ಮ ದೇವರನ ರೂಮ್ ಹುಡ್ಕಲು ಒಂದು ಬರೆಪುನತ್ತು ನಮ್ಮ ಒಂಜಿ ಬುಕ್ಕುಡು ಬರೆಪುನಂಚಿನ ಸೊ ನೆಕ್ ಒವೇ ಒಂಜಿ ಕಟ್ಟುನಿಟ್ಟು ಇಜ್ಜಿ ನಿಕ್ಲು ಆರಾಮೋಡು ಬರೆಯಲಿ ಮಸ್ತ್ ಲೇಡೀಸ್ ನಕ್ಲ ಅವೇ ಕ್ವಶನ್ ಪೀರಿಯಡ್ಸ್ ಟೈಮ್ ಬರೆಯಲಿ ಒಂದು ಬರೆಯಲಿ ಆರಾಮೋಡು ಬರೆಯಲಿ ದೇಪಂಡ ಒಂಜಿ ನೋಟ್ ಬುಕ್ ದೇತೊನ್ಲಿ ನೋಟ್ ಬುಕ್ ದೇತೊಂದು ಐಟು ನಿಕ್ಲ ಏತ್ ಡೇಸ್ ಆಂಡುತ್ತಲ್ಲ ಫಸ್ಟ್ ಮಿತ್ತರು 1 ಡೇ 2 ಡೇ ಪೇಜ್ ಇಂಚ ಮಿತ್ತಿರು ಬರೆಯೊಂದು ಬರಲಿ ಆಯ್ದಕ ತಿರ್ತಿರು 3 ಟೈಮ್ಸ್ ಮಧ್ಯಾಹ್ನ 6 ಟೈಮ್ಸ್ ನೈಟ್ 9 ಟೈಮ್ಸ್ ಅಂಚ ಕಂಟಿನ್ಯೂ ಮಂತೊಂದು ಬರಲಿ ಓಕೆ ಸೊ ಬಕ್ಕೊಂಜಿ ನಾನು 555 ಒಂಜಿ ಪಂದು ಕೊಡ್ತಿತ್ತೇನೆ ಅವಳ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಟೆಕ್ನಿಕ್ ಅವಲಂಚೆನೆ ದಿನಟು 55 ಟೈಮ್ಸ್ ನಿಕ್ಲ ಎಂಚಿನ ಡಿಸೈರ್ ಉಂಡು ಅವೇನು ಬರೆಯೊಂದು ಪೋರೆ 555 ಟೆಕ್ನಿಕ್ ಸೊ ಇನಿ ಒಂಜಿ 29 777 7 into 7 777 ಸೊ ಇನಿತ ಟೆಕ್ನಿಕ್ಲ ಏನು ಪಂದು ಕೊರ್ಪಿನ ಒಂಜಿ ಕರೆಕ್ಟ್ ಅದು ಪಾಸಿಟಿವ್ ಅದು ನಿಕ್ಲೆಗ್ ಆಪುನು ಪಂಡದು ಒಂಜಿ ಥಿಂಕ್ ಮಂತದು ನಿಕ್ಲು ಮನ್ಪುಲೆ ಅವು ಟೆಕ್ನಿಕ್ ದಾದಂದು ಪನ್ನಗ ನಿಕ್ಲಿಗೆ ಇಂಚಿನ ಫಾರ್ ಎಕ್ಸಾಂಪಲ್ ಇತ್ತೆ ನಿಕ್ಲಿಗೆ ಒಂಜಿ ಹೆಲ್ತ್ ಇಶ್ಯೂ ಉಂಡು ಅಪಗ ದಾದ ಮನ್ಪುಡು ಅವೇನು 77 ಟೈಮ್ಸ್ ಉಂಡತ ಅವೇನು ಬರೆಯೋಡು ದಿನಟು 77 ಟೈಮ್ಸ್ ಬರೆಯೋಡು ಒಂದಿನ ಏತು ದಿನ ಮನ್ಪುಡು 7 ಡೇಸ್ 7 ದಿನ ಮನ್ಪುಡು ದಿನೋಲ 77 ಟೈಮ್ಸ್ ನೆಟೆ ಬರೆಯೋಡು ಬರೆನಾಗ ಪಾಸಿಟಿವ್ ಅದು ಥಿಂಕ್ ಮಂತದ್ದು ಬರೆಯಲೆ ನಾನು ಆರೋಗ್ಯವಾಗಿದ್ದೇನೆ ಪಂಡ ನಿಕುಲು ಇಮ್ಯಾಜಿನ್ ಮನ್ಪೊಡು ನಿಕುಲು ಹೆಲ್ದಿ ಆದುಲ್ಲರು ಖುಷಿ ತುಲ್ಲರು ನಿಕುಲು ಒವೇ ಒಂಜಿ ಬೇನೆ ಮೀಟ್ ಕೈಟು ಪುರ ಕೆಲದಕ್ಲೆ ಬೇನೆ ಎಪ್ಪುಂಡು ಕೆಲದಕ್ಲೆ ಪಾಪ ಒಂಜಿ ಮೇರು ಮೋಹಿನಿ ಪನ್ಪಿನಾರ ಆರು ಪಾಪ ಎನ್ನ ಏಪಲ ವೀಡಿಯೋ ತಗೊಂಡು ಉಪ್ಪೇರಿಗೆ ಅರೆ ಪಾಪ ಕಮೆಂಟ್ಸ್ ಮನ್ಪೆರ ಬರ್ಪುಜಿಗೆ ಆಂಡಲ ಆರು ಪಾಪ ರಿಕ್ವೆಸ್ಟ್ ಮಂತ್ ಮುರಣಿ ಮಗಳ ಕಮೆಂಟ್ಸ್ ಮನ್ಪ ಏನಿಗೆ
ಸೊ ತುಲೆ ತೋ ಎನ್ನ ಫ್ಯಾನ್ಸ್ ಉಳ್ಳಿರು ಅಕ್ಲೆ ಪಾಪ ಕೆಲದಕ್ಲೆ ಕಮೆಂಟ್ಸ್ ಪಾಡ್ರೆ ಬರ್ಪುಜಿ ಆರ ಎನ್ನ ಎಪ್ಪೊಳ್ದಿಂಚಿ ವೀಡಿಯೋ ತಗೊಂಡುಳ್ಳರಿಗೆ ಕಮೆಂಟ್ಸ್ ಪಾಡ್ರೆ ಬರ್ಪುಜಿಗೆ ಅಂಚಾದಾರು ಇನ್ಸ್ಟಾಗ್ರಾಮ್ಡು ಮೆಸೇಜ್ ಮಂದು ಇತ್ತೇರು ಬಕಾರಿಗೆ ಇಂಚಿನ ಆಯ್ತ ಪೂರ ನಾಲೆಜ್ ಗೊತ್ತುಜ್ಜಿ ಬಕ ನಾನು ಇನ್ಸ್ಟಾಗ್ರಾಮ್ಡು ಯಾರಿಗೆ ಒಂಜಿ ಕಾಲ್ ಹಾಕಿ ಪಾಪ ಪಾತೇರಿ ಮಸ್ತ್ ಖುಷಿ ಅದು ಬಕ್ಕ ಲಾಸ್ಟ್ ಬುಲ್ತೇರು ಖುಷಿ ಇಟ್ಟು ಪಂಡಿರು ಯಾನು ಒಂಜಿ ತಿಂಗಳೊಡ್ದಿಂಚಿ ಇರ್ನ ವೀಡಿಯೋ ತೂನುಲ್ಲೆ ಇಂಚೆ ತೂಯರೆ ಸ್ಟಾರ್ಟ್ ಮಂದಿನಿಗೆ ಕಟೀಲು ಒಂಜಿ ಪೋಪಿನ ಒಂಜಿ ವೀಡಿಯೋ ಉಂಡು ಅವರಿಗೆ ಒಂಜಿ ರೆಕಮೆಂಡೇಶನ್ ಬೈದಿನಿ ಸೊ ಅಲ್ಪಡ್ದಾರು ಸ್ಟಾರ್ಟ್ ಮಂದಿನಿಗೆ ತೂಯರೆ ಅಂಚೆ ಒಂಜಿ ಹೆಲ್ತ್ ಇಶ್ಯೂ ಪಂಡಿರು ಸೊ ಯಾನರಿಗೆ ಪಂದು ಕೊರೊಂದುಲ್ಲೆ ಈರುಂಡತ ದಿನೋಲ ಒಂಜಿ 7 ದಿನ ನಾನು ಆರೋಗ್ಯವಾಗಿದ್ದೇನೆ ಉಂದೇನು 77 ಟೈಮ್ಸ್ ಬರೆಯಲು ಬಲ್ಲೆ ದಿನೊಟ್ಟು ಉಂದೇನು 7 ಡೇಸ್ 77 ಟೈಮ್ಸ್ ಒಂಜಿ ದಿನಟ್ಟು 77 ಟೈಮ್ಸ್ 7 ದಿನ ಬರೆಯೊಂದು ಬಲ್ಲೆ ತನ್ನಾತಿಗೆ ನಿಕ್ಲಿಗೆ ಚೇಂಜಸ್ ಬರ್ಪುಂಡು ತೇಪಂಡ ಪಾಸಿಟಿವ್ ಥಾಟ್ ಕೊಡದೆ ಮಂತೊಂದು ಬಲ್ಲೆ ಆಪುಂಡು ಹೆಲ್ತ್ ಇಶ್ಯೂ ದಾಲ ಪ್ರಾಬ್ಲಮ್ ಇತ್ತು ನೋಡ ನಾನು ಮುರಣಿ ಪಂಡೆ ಲಾಸ್ಟ್ ವೀಕಡ್ ಎಂಕ್ ಮೈಗ್ರೇನು ಹೆವಿ ಮೈಗ್ರೇನ್ ಉಪ್ಪುಂಡು ದುಂಬು ಪೂರ ವಾರ ಇಡಿಕ ಮೈಗ್ರೇನ್ ಎಂಕು ಒಡೆಗ್ಲ ಡ್ಯೂಟಿ ಪೈರ್ ಆಪುಜಿ ಆಲ ಇಲ್ಲದ ಬೇಲೆ ಮನ್ಪುರ ಜೆತೊಂದೆಪ್ಪುಂಡು ಸಿಕ್ಕದಕ್ಕಲ್ಲ ಕನೆತ್ತೇನು ಸೊ ಯಾನು ಎನ್ನ ಹೆಲ್ತ್ದ ಬಗ್ಗೆಲ್ಲ ಯಾನು ಮ್ಯಾನಿಫೆಸ್ಟ್ ಮನ್ಪೆರ ಸ್ಟಾರ್ಟ್ ಮಂತೆ ಸೊ ಮೈಗ್ರೇನ್ ಅಂತೆ ಕಂಟ್ರೋಲ್ಗೆ ಬರ್ತನು ಗೊತ್ತಾಂಡ ಇಜ್ಜಿನಾಂಡ ಯಾನು ಮಂಡೆಗ್ ವೈರಸ್ ಕಟ್ಟುನು ಟೈಟ್ ಮಂತು ವೈರಸ್ ಕಟ್ಟುನು ದಾಲ ಬೇಲೆ ಮನ್ಪೆರ ಆಪುಜಿ ಜೆತೊಂದೆಪ್ಪುನು ಪಕ್ಕ ಹೆವಿ ಸೀವಿಯರ್ ಬ್ಯಾಕ್ ಪೇನ್ ಇತ್ತು ನಾವು ಪೆದ್ಮೆದಿದ್ದ ಬೇರಿಪೇನೆ ಏತು ವರ್ಷಾಂಡಲ ಪೋಪುಜಿಗೆ ಪೆದ್ಮೆದ್ದಿಡ್ ಎಂಕ್ ರಟ್ನೆ ಬಾಲದೆ ಎಂಕ್ ರೆಸ್ಟ್ ತಿಕ್ಕದಿಜ್ಜಿ ಅವು ಪೂರ ಸ್ಟೋರಿ ಪಂತೇನು ಕೂಡ ರಿಪೀಟ್ ಮನ್ಪುಜೆ ಸೊ ಎಂಕ್ ಆ ಟೈಮ್ ಒಂಜಿ ಮೂಲಿಕೆ ಮರ್ದಾವಡು ಅತ್ತ ಎಂಕ್ ರೆಸ್ಟ್ ಆವಡು ದಾಲ ತಿಕ್ಕದಿಜ್ಜಿ ಮಸ್ತ್ ಕಷ್ಟ ಹೊಡಿತ್ತೆ ರಟ್ನೆ ಬಾಲದೆಟ್ಟು ಸೊ ಆ ಒಂಜಿ ಎಂಕ್ ಆ ಟೈಮ್ ಎಂಕ್ ಮೂಲಿಕೆ ಮರ್ದು ಪೂರ ತಿಕ್ಕದಿಜ್ಜಿ ಅಂಚಾದ ಎಂಕೊಂಜಿ ಇತ್ತೆಗಲ ಪರ್ಮನೆಂಟ್ ಎಂಕ್ ಬೇರಿಪೇನೆ ಉಂಡು ಆಂಡ ಆ ಒಂಜಿ ಮ್ಯಾನಿಫೆಸ್ಟ್ ಮಂತಿ ಬಕ್ಕ ಎಂಕ್ ಒಂತೆ ಬೇರಿಬೇನೆ ಒಂತೆ ಕಂಟ್ರೋಲ್ಗೆ ಬೈದಿನಿ ಗೊತ್ತಾನ ಸೀವಿಯರ್ ಬ್ಯಾಕ್ ಪೇನ್ ಈಜಿನ ಈತು ಪೊರ್ತು ಕುಲ್ಲೆರ್ಲ ಎಂಕ ಆಪುಜಿ ಎಂಕ್ ಜಾಸ್ತಿ ಕುಲ್ಲೆರ್ ಆಪುಜಿ ಜಾಸ್ತಿ ಉಂತುನಗ ಲೊಟು ಪನ್ಪಿನ್ನಿಟ್ಟು ಬೇರಿಬೇನೆ ಪಂಡ ಅವೊಂಜಿ ಪೆದ್ಮೆದಿದ ಬೇರಿಬೇನೆ ಅಂಚ ಐಕ್ ಬಂತೀನಿ ಏರಾಣಲ್ ಒಂಜ ಅಪ್ಪೆ ಪೊಡ್ಗೆ ಅಪ್ಪೆಜ್ಜಿನ ನಾಕ್ಲ ಒಂಜಿ ಪೊಣ್ಣನ ಜನ್ಮನೆ ಒಂದು ದೆತ್ತು ಬಾರ್ದಿನ ಜನ್ಮ ಪನ್ಪೆರತ ಅಂಚ ಐಕೋಸ್ಕರ ಅಪ್ಪೆ ಬೋಡೆ ಎಂದು ಅಂಚ ಬಕ್ಕೊಂಜಿ ಅಮ್ಮನ ಒಂಜಿ ವಿಷಯ ಬನ್ನಗೆ ಅನ್ ಮುರಣಿಲ್ಲ ಅಮ್ಮನ ಮ್ಯಾಟ್ರಡೆ ಅನ್ ಬುಲ್ತದೀನಿ ಬೇತೆ ಒವೇ ಒಂಜಿ ವಿಷಯ ಇಡತ್ತೆ ಅಮ್ಮನ ಬಕ್ಕೊಂಜಿ ಜೋಕುಲೆನ ವಿಷಯ ಇಡು ಮುರಣಿಂದ ಲಾಸ್ಟ್ ವೀಡಿಯೋ ಇತ್ತನತ ಆ ಒಂಜಿ ಬಾಲೆಗೊಂಜಿ ಪನಿಷ್ಮೆಂಟ್ ಕೊರ್ಪಲ್ಲ ಅಲ್ಲೊಂಜಿ ಅಪ್ಪೆ ಪೆದ್ದಿನ ಅಪ್ಪೆನ ಬಂಡದು ಆ ಒಂಜಿ ವಿಷಯ ಇಡು ಬಕ್ಕೊಂಜಿ ಎನ್ನ ಪೆದ್ದಿನ ಅಪ್ಪೆನ ಎನ್ನಗೆ ಎಂಕ ಕಣ್ಣ ನೀರು ಬರ್ಪುನಿ ಬಕ್ಕ ಒವೇ ಒಂಜಿ ವಿಷಯ ಅನ್ ಬುಲಿಪುನಲತ್ತು ಎಂಕ್ ಗರ್ವ ಬತ್ತನ ಎಂಕ್ ಎದುರು ಆ ಒಂಜಿ ಎಂಕ್ ದಾದಾಣಲ್ ಮಂದಿತ್ತೆಣ್ಣ ಕೆಪ್ತನಿಗೆ 4 ದೀಪುನಾಲೆ ಆತು ಜೋರುಲ್ಯಾನು ಆಂಡ ಯಾನೊಂಜಿ ಇಮೋಷನಲ್ ಆಪುನಂಚಿನ ಒಂಜಿ ಸಂದರ್ಭ ಒಂಜಿ ಜೋಕುಲ್ನ ವಿಷಯಡು ಬಕ್ಕೊಂಜಿ ಎನ್ನೊಂಜಿ ಪೆದ್ದಿನ ಅಪ್ಪೆನ ಮ್ಯಾಟ್ರು ಬನ್ನಗ ಯಾನು ತನ್ನತೆಗೆ ಗದ್ಗದಿತ ಅಪ್ಪೆ ಅಂಚ ಸೊ ಒಂದು ಎನ್ನೊಂಜಿ ವೀಕ್ನೆಸ್ ರಡ್ಡ್ ಅಂಚ ಬಕ್ಕೊಂಜಿ ಇನ್ಸ್ಟಾಗ್ರಾಮ್ಡ್ ಒಂಜಿ ಕ್ವಶ್ಚನ್ ಬರ್ತದಿತ್ತು 11/11 ನೆತ್ತ ಮೀನಿಂಗ್ ದಾದ ಪಂಡದು 11/11 ಪಂಡ ಆ ಒಂಜಿ ಟೈಮ್ ಉಂಡತ ಒಂಜಿ ಅದ್ಭುತವಾಯಿನ ಒಂಜಿ ಟೈಮಿಂಗ್ ಆ ಟೈಮ್ಡ್ ಯೂನಿವರ್ಸ್ ಒಂಜಿ ಬಾಕಿಲ್ ಓಪನ್ ಮಂತು ಕೊರ್ಪುಂಡು ಆ ಟೈಮ್ಡ್ ನಿಕ್ಲ ಎಂಚಿನ ಡಿಸೈರ್ ಉಂಡು ಎಂಚಿನ ವಿಶ್ ಫುಲ್ಫಿಲ್ ಆಯರುಂಡು ಅವೆನ ಟಕ್ ಅಂದ್ 11 ಟೈಮ್ಸ್ ಪಟ್ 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 ಪಟ್ಕೆ ನೋಡು ನಿಕ್ಲು ಒಂಜೆ ರಡ್ಡು ಮುಚ್ಚಿಗೆ ಏನೊಚ್ಚಿ ಒಂಜೆ ವಿಶ್ನು ಪಟ್ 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 ಪಟ್ಕೆ ನೋಡು ತೂಲೆ ಚೇಂಜಸ್ ತೂಲೆ ನಿಕ್ಲಿಗೆ ಗೊತ್ತಾಪುನ ಯಾನು ಪಕ್ಕಡೆ ಬನ್ಪಿನ ಅತ್ತು ರಿಯಲ್ ಆದ ಆಪುಣ ಪಂಡದು 11 ಬಕ್ಕ ಯು ಆರ್ ಆನ್ ದ ರೈಟ್ ಪಾತ್ ನಿಕ್ಲು ಸರಿ ಸಾದಿಡೆ ಉಲ್ಲರು ಪಂಡದು ಅರ್ಥ ನಿಕ್ಲ ಒವ್ವಾಂಡಲು ಒಂಜಿ ಮ್ಯಾನಿಫೆಸ್ಟ್ ಮಲ್ತಿತ್ತುನಾಂಡ ಅವು ಪ್ರೋಗ್ರೆಸ್ ಉಣ್ಣುಂದು ಅರ್ಥ ಬಕ ಏರೇ ಒಂಜಿ ಮ್ಯಾನಿಫೆಸ್ಟ್ ಜರ್ನಿ ಇತ್ತುನಾಂಡ ನಿಕುಲು ಟಪಕ್ಕ ಅಂದ್ ಗಿವ್ ಅಪ್ ಮನ್ಪೋಚಿ ದಯಪಂಡ ಹೊರರ ಕೆಲದಕ್ಕಲ ಬೇಗ ಡಿವೈನ್ ಟೈಮಿಂಗ್ ಬರ್ಪುಂಡು ಕೆಲದಕ್ಕಲ ಒಂತೆ ಲೇಟ್ ಉಪ್ಪುಂಡು ಆ ಒಂಜಿ ಟೈಮ್ಗೆ ನಿಕುಲು ಕಾಪುಡಾಪುಂಡು ಡಿವೈನ್ ಟೈಮಿಂಗ್ ಕಾಪುಡಾಪುಂಡು ಸೊ ಕೆಲದಕ್ಕಲಿಗೆ ಆಪುಂಡು ಅಕ್ಲಿಗೆ ಆತು ಬೇಗ ರಿಸಲ್ಟ್ ತಿಕ್ಕಣತ ಎಂಕ್ಲಿಗೆ ಲೇಟ್ ತಿಕ್ಕಣತ ಅಂದು ಸೊ ನಿಕ್ಲಿಗೆ ಪೇಷನ್ಸ್ ಬೋಡು ನೆಟ್ಟು ಮೇನ್ ಪಂಡ ಒಂಜಿ ತಾಳ್ಮೆ ಬೋಡು ಬೊಕ ಆಯ್ನಾತು ಬೇಗ ಎಂಕಲ್ನ ಒಂಜಿ ಡಿವೈನ್ ಟೈಮಿಂಗ್ ಬರ್ಪುಂಡು ಪಂಡದು ಭರವಸೆ ದಿವೋಡು ಯೂನಿವರ್ಸ್ ಪಂಡ ಒಂಜಿ ಗಾಡ್ ಬ್ರಹ್ಮಾಂಡ ಯೂನಿವರ್ಸ್ ಪಂಡ ಸೊ ನೆತ್ತ ಬಗ್ಗೆ ಕಂಪ್ಲೀಟ್ ಆದ ನಿಕುಲು ತೆರಿಯೊಂದು ಪೋಯ್ನಿಗೆ ತಕ್ಕ ನಿಕ್ಲಿಗೆ ಆಯ್ನಾತು ಮಿರಾಕಲ್ ಆವೊಂದು ಪೋಪುಂಡು ಏಂಜಲ್ಸ್ ಬರ್ಪುಂಡು ಮಸ್ತ್ ಏಂಜಲ್ಸ್ ಬರ್ಪುಂಡು ಬ್ಲ್ಯಾಕ್ ಹೆಚ್ಚಿನಕ್ಲಿಗೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಬರ್ಪುಂಡು ಅವು ಫಾರ್ ಎ ಚೇಂಜ್ ಟ್ರಾನ್ಸ್ಫಾರ್ಮೇಷನ್ ಚೇಂಜ್ ಬರ್ಪುಂಡು ವೈಟ್ ಕಲರ್ದ ಒಂದು ನಿಕ್ಲಿಗೆ ಪೀಸ್ ಆಫ್ ಮೈಂಡ್ ಬರ್ಪುಂಡು ಆ ಯೆಲ್ಲೋ ಕಲರ್ ಒಂದು ಸಕ್ಸಸ್ ಬರ್ಪಿನ ಅಂಚಿನ ಒಂಜಿ ಯೆಲ್ಲೋ ಕಲರ್ದ ಬಟರ್ಫ್ಲೈಸ್ ಅಂಚ ಪೂರ ಮಸ್ತ್
ಕಲರ್ಡ್ ನಿಕ್ಲಿಗೆ ಬಟರ್ಫ್ಲೈಸ್ ಬರ್ಪುಂಡು ಅಂಚೆನೆ ಒಂಜಿ ಏಂಜಲ್ಸ್ ನಂಬರ್ಸ್ ಬರ್ಪುಂಡು ನಿಕ್ಲೆ ನೋಟ್ ಉಡ್ತು ಎರೆದಿಕ್ಕು ಬೊಕ್ಕ ರೋಡ್ ಉಡ್ತು ಎರೆದಿಕ್ಕು ಫ್ಲೆಕ್ಸ್ ಬೋರ್ಡ್ ಉಡ್ತು ಎರೆದಿಕ್ಕು ಅಂಚೆನೆ ಒಂಜಿ ನಿಕುಲು ಶಾರ್ಟ್ಸ್ ತೋಂದು ಪೋನಕ ಹೈಟ್ ನಿಕ್ಲಿಗೆ 111 888 777 ಇಂಚ್ ಏಂಜಲ್ ನಂಬರ್ಸ್ ತಿಕ್ಕೊಂಡು ಸೊ ಒಂದು ಪೂರ ನಿಕ್ಲಿಗೆ ಮ್ಯಾನಿಫೆಸ್ಟ್ ಜರ್ನಿಗೆ ಜತ್ತಿ ಬಕ್ಕ ನಿಕ್ಲಿಗೆ ಏಂಜಲ್ಸ್ ಉಂಡತ್ತ ನಿಕ್ಲ ಸರೌಂಡ್ ಆದುಂಡು ಸೊ ನಿಕ್ಲಿಗೆ ಏಂಜಲ್ಸ್ ಆ ನಂಬರ್ಸ್ ಮುಖಾಂತರ ನಿಕ್ಲಿಗೆ ಒಂಜೊಂಜಿ ಮೆಸೇಜ್ ಕೊರ್ಪಿನ ಓಕೆ ಸೊ ಏರ್ ಪೊಸತಾದ ಎನ್ನ ವಿಡಿಯೋ ತಗೊಂಡಿಲ್ಲರ ಅಕುಲು ಫಸ್ಟ್ ಅದು ವಾಟ್ ಈಸ್ ಲಾ ಆಫ್ ಅಟ್ರಾಕ್ಷನ್ ಉಂದಿತ ಬಗ್ಗೆ ಫಸ್ಟ್ ತೆರಿಯೋನಿ ತೆರಿದಾಯ ಬಕ್ಕ ಐಡ್ದಕ್ಕೆ ಎನ್ನ ವಿಡಿಯೋ ತೋನಾಗ ಯಾನು ಇಂಚಿನ ಎಕ್ಸ್ಪ್ಲೇನ್ ಮಂತೊಂದುಲ್ಲ ಅವನಿಕ್ಲಿಗೆ ಖಂಡಿತವಾದ ಅರ್ಥ ಆಪುಂಡು ಸೊ ಇತ್ತೆ ಯಾನು ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ದ ಜರ್ನಿ 1 ಮಂತ್ ಸ್ಟಾರ್ಟ್ ಮಾಡಿದೆ ಸೊ ಹೆಚ್ಚಿನ ಅಕುಲು ನೆತ್ತ ಉಪಯೋಗ ಮಂತದ ಅಕ್ಲಿಗೆ ಉಪಯೋಗ ಆತಂಡು ಸೊ ಹೆಂಗೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಂಡು ಒಂದು ನಿಕ್ಲೆಗ್ಲ ಒಂಜಿ ಹೆಲ್ಪ್ ಆಪುಂಡತ ಪಂಡದು ಅಂಚ ಬೊಕೊಂಜಿ ಎನ್ನೊಂಜಿ ಎಬ್ರಾಡ್ ಹಿಡಿತು ನಕ್ಕಲ ಉಂಡತ ಗೀತ ಪಂಡದು ಅರೆಗ್ಲ ಈ ಒಂಜಿ ಟೆಕ್ನಿಕ್ಡ್ ಮಸ್ತ್ ಹೆಲ್ಪ್ ಆವೊಂದುಂಡಿಗೆ ಅರ್ನಾಲ ಪ್ರೋಗ್ರೆಸ್ ಆತಂಡು ಸೊ ಆರ್ಲ ಕೋಡೆ ಎಂಕ ಕಾಲ್ ಮಲ್ದಿತ್ತೀರ ಆರ್ಲ ಪಂಡೇರು ಮಸ್ತ್ ಎಡ್ಡೆ ಆಪುಂಡು ಪಂಡದು ಬಕ್ಕೊಂಜಿ ಕುಡೊಂಜಿ ಇನ್ಸ್ಟಾಗ್ರಾಮ್ ಹೊರ್ತಿಲ್ಲ ಆರ್ಲ ಪಂಡೇರು ಈ ದುಂಬೆ ತಿಕ್ಕುದು ಅದ ಮಾರ ಇದಿ ದುಂಬೆ ತಿಕ್ಕುದು ನನ್ನ ಎಂಕ್ಲಿಗೆ ಬಕ್ಕಲಾತ ಹೆಲ್ಪ್ ಆತು ಅತ ಅಂದು ಸೊ ತುಲಿ ಡಿವೈನ್ ಟೈಮಿಂಗ್ ಇಂದು ಪನ್ಪಿನ್ ಉಂದೆಕ್ಕಿ ಯಾನು ಫಸ್ಟ್ಲ ಎನ್ನ ಸ್ಟಾರ್ಟಿಂಗ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಪನಗಲ್ಲ ವಾಸ್ತು ಟಿಪ್ಸ್ ಪೂರ ಕೊಡ್ತೆ ಸೊ ಆ ಟೈಮ್ಡು ಎನ್ನ ಒಂಜಿ ವಿಡಿಯೋ ಉಂಡತ ಅವು ಹೆಚ್ಚಿನ ಜನಕ್ಲಿಗೆ ರೀಚ್ ಆವೊಂದು ಇಚ್ಚಾಂಡು ಬಕ್ಕ ಒಂಜಿ ಇತ್ತೆ ನಿಕುಲು ಎನ್ನ ಚಾನಲ್ಗೆ ಬರೋಡಾಂಡಲ್ಲ ನಿಕ್ಲೇನು ಯೂನಿವರ್ಸ್ ಕಡಪುಡ್ದು ಎನ್ನ ಚಾನಲ್ಗೆ ಬೈದಿನಿ ನಿಕುಲು ಗೊತ್ತಾಂಡ ಯಾನಾದು ಬರ್ಪುನತ ಅವು ನಿಕ್ಲಿಗೆ ಯೂನಿವರ್ಸ್ ಕನೆಕ್ಟ್ ಎನ್ನ ಚಾನಲ್ಗೆ ಎಂಕ್ ಕನೆಕ್ಟ್ ಆವಡಾಂಡಲ್ಲ ನಿಕ್ಲಿಗೆ ಯೂನಿವರ್ಸ್ ಒಂದು ಕನೆಕ್ಟ್ ಮಂತ್ ಕೊಡ್ತೀನಿ ಯೂನಿವರ್ಸ್ ಕನೆಕ್ಟ್ ಆಣ ಮಾತ್ರ ಎನ್ನ ಈ ಒಂಜಿ ಚಾನಲ್ ನಿಕ್ಲಿಗೆ ರೆಕಮೆಂಡೇಷನ್ ಬರ್ಪುಂಡು ರೆಕಮೆಂಡೇಷನ್ ನಿಕ್ಲೆ ತೂಯರ ಬರ್ಪುಂಡು ಏರೆಗೆ ಪೂರ ಡಿವೈನ್ ಟೈಮಿಂಗ್ ಬೈದಿನು ಏರೆಗೆ ಪೂರ ಎಡ್ಡೆ ಟೈಮಿಂಗ್ಸ್ ಬನ್ನಗ ಈ ಒಂಜಿ ಲಾ ಆಫ್ ಅಟ್ರಾಕ್ಷನ್ದ ಏರ್ನಾಂಡ ಎನ್ನ ಚಾನಲ್ ಪಂಡದೆತ್ತು ಲಾ ಆಫ್ ಅಟ್ರಾಕ್ಷನ್ದ ಒವ್ವೇ ಒಂಜಿ ಚಾನಲ್ ನಿಕ್ಲೆ ಟಕ್ಕ ಅಂದ್ ಕಣ್ಣ ಎದುರು ಬರು ಸೊ ಆ ಟೈಮ್ ಪನ್ನಗ ನಿಕ್ಲ ಎಡ್ಡೆ ಟೈಮ್ ಬೈದಿನಂದ ಅರ್ಥ ಆ ಒಂಜಿ ಎಡ್ಡೆ ಟೈಮ್ದ ದ್ವಾರ ಓಪನ್ ಆತನು ಓಕೆ ಸೊ ನಿಕ್ಲಿಗೆ ಎನ್ನ ಚಾನಲ್ ಹತ್ತನಾಡಲ್ಲ ಲಾ ಆಫ್ ಅಟ್ರಾಕ್ಷನ್ ಏರ್ನಾಡಲ್ಲ ಒಂಜಿ ಚಾನಲ್ ನಿಕ್ಲು ಮಸ್ತ್ ಜನ ಸ್ಟ್ರಗಲ್ ಮಂತದ್ದು ಉಪ್ಪರು ಮಸ್ತ್ ಜನ ಹೆಲ್ತ್ ಇಶ್ಯೂ ಉಪ್ಪುಂಡು ಕೆಲದ ಮಸ್ತ್ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಕಣ್ಣನಿ ಬಡಿದಿನ ಉಪ್ಪುಂಡು ಕೆಲದಕ್ಲಿಗೆ ಮದ್ಮೆ ಬೇಕು ಜೋಕುಲ್ದ ಪ್ರಾಬ್ಲಮ್ ಉಪ್ಪುಂಡು ಸೊ ಅಕುಲು ಮಸ್ತ್ ಸ್ಟ್ರಗಲ್ ಮಂತದ್ದು ಉಪ್ಪೇರು ಮಸ್ತ್ ಮೆಡಿಟೇಷನ್ ಮಸ್ತ್ ದೇವನ ಪರ ಧ್ಯಾನ ಮಂತದ್ದು ಉಪ್ಪೆ ಸೊ ಅಕುಲು ಒಂಜಿ ವಿಡಿಯೋ ತೂವೊಂದು ಪೋನಾಗ ಸ್ಕ್ರೋಲ್ ಮಂತೊಂದು ಪೋನಾಗ ಒವ್ವಾಣಲು ಒಂಜಿ ಆಟೋಮೆಟಿಕ್ ಆದ ಬರ್ಪುಂಡು ಒಂದು ಪೂರ ನಿಕ್ಲಿಗೆ ಯೂನಿವರ್ಸ್ ಕನೆಕ್ಟ್ ಮಂತ್ ಕೊರ್ಪಿನ ಓಕೆ ಸೊ ನಿಕುಲು ಐಕೊಂಜಿ ದೇವರಿಗೆ ಒಂಜಿ ಧನ್ಯವಾದ ಪನ್ನೋಡು ಒವೇ ಒಂಜಿ ಹ್ಯಾಪಿನೆಸ್ ಒವೇ ಒಂಜಿ ವಸ್ತು ತಿಕ್ಕನಾಡಲ್ಲ ನಿಕ್ಲಿಗೆ ಥ್ಯಾಂಕ್ ಯು ಯೂನಿವರ್ಸ್ ಪನ್ನೋಡು ಗ್ರ್ಯಾಟಿಟ್ಯೂಡ್ ಮನ್ಪೋಡು ಒವೇ ಒಂಜಿ ಎಲ್ಲೆಲ್ಲಿ ವಸ್ತು ವಿಷಯ ತಿಕ್ಕಣಲ್ಲ ನಿಕ್ಲಿಗೆ ಎಲ್ಲೆಲ್ಲಿ ಒಂಜಿ ಹ್ಯಾಪಿನೆಸ್ ತಿಕ್ಕನಾಗಲ್ಲ ನಿಕ್ಲು ಥ್ಯಾಂಕ್ ಯು ಯೂನಿವರ್ಸ್ ಅಂಚಪ್ಪ ನೋಡು ಅಪ್ಪಗ ನಿಕ್ಲಿಗೆ ಯೂನಿವರ್ಸ್ ಬಕ್ಕಲಾತ ಕನೆಕ್ಟ್ ಆಪುಂಡು ಬಕ್ಕಲಾತ ನಿಕ್ಲಿಗೆ ಮಿರಾಕಲ್ ಒಂದು ಪುಪ್ಪುಂಡು ಸೊ ಯಾನಿ ಕೂಡ ರಿಪೀಟ್ ಮನ್ಪೆ 319 ಮಿರಾಕಲ್ ನಂಬರ್ ಲೆಫ್ಟ್ ಹ್ಯಾಂಡೆಡ್ ರಿಸ್ಟೆಡ್ ಬರಲಿ ಅಂಚನೆ 5207418 ಒಂದುಲ್ಲ ಲೆಫ್ಟ್ ಹ್ಯಾಂಡೆಡ್ ಬರಲಿ ನೆಟ್ ನಿಕ್ಲಿಗೆ ಚೇಂಜಸ್ ತನ್ನತಿಗೆ ಬರ್ರೆ ಸ್ಟಾರ್ಟ್ ಆಪುಂಡು ನಿಕ್ಲಿಗೆ ಅನುಭವ ಬರ್ಪುಂಡು ಎಂಚ ಚೇಂಜಸ್ ಬರೋದು ಪಂಡದು ಸೊ ಯಾನಿ ಒಂಜೊಂಜಿ ನಂಬರ್ ಕೊರೊಂದು ಪೋಪೆ ಅವೇ ನಿಕುಲು ಏರೆಗ್ ಬೋರ್ಡು ವಾ ವಿಷಯಗೂ ಪಣ್ಣದಲ್ಲ ಪನ್ಪ್ಯಾನ್ ಅವೇ ನಿಕುಲು ಒಂಜಿ ನೋಟ್ ಮನ್ಪುಲೆ ಓಕೆ ಸೊ 808 ಒಂದು ಏಂಜಲಿಕ್ ನಂಬರ್ ಟು ಟೇಕ್ ಕೇರ್ ಆಫ್ ಯುವರ್ ಫೈನಾನ್ಸಸ್ 808 ಉನ್ನೆಲ್ಲ ನಿಕುಲು ರಿಜಿಸ್ಟರ್ಡ್ ಬರಲಿ ನಿಕ್ಲಿಗೆ ಏಂಜಲ್ಸ್ ಉಂಡತ ಈ ಒಂಜಿ ನಿಕ್ಲ ಫೈನಾನ್ಸ್ ಕಾಸದ ವಿಷಯಡ್ ಒಂಜಿ ಹೆಲ್ಪ್ ಮನ್ಪುಂಡು 808 ಬ್ಲೂ ಇಂಕ್ ಪೆನ್ನುಡು ರಿಜಿಸ್ಟರ್ಡ್ ಬರಲಿ ಡೈಲಿ ಬರಲಿ ನಿಕ್ಲಿಗೆ ಯಾನ್ ಪನ್ನ ನಂಬರ್ ಉಂಡತ 1 by 1 ಮಿತ್ ಇಂಚ ಬರಲಿ ಆಂಡ ಪೂ ಮಲ್ಲ ಬರೇಜಿ ಪಾಪ ಬೇಲೆ ಪುರ ಪೋಪುನಕ್ಲು ಬೊಕ ನಿಕ್ಲು ಬಾಸ್ನಕ್ಲು ಇನ್ನಿರು ಮೊಕುಲು ಇಂಚಿನ ಈತು ಮಲ್ಲ ಲಿಸ್ಟ್ ಬರೀತಿರಿ ಎಲ್ಲಿಯಡ್ ಬರಲಿ ಆನ್ ಮಲ್ಲಡ ಬರಪೆ ಆನ್ ಜಾಸ್ತಿ ಇಲ್ಲಡೆ ಮಲ್ಲಡ ಬರಪೆ ಸೊ 808 ಬ್ಲೂ ಇಂಕ್ಡ್ ಬರಲಿ ಅಂಚೆನೆ ಬಕ್ಕ ಹೆಚ್ಚಿನಕ್ಲಿಗೆ ಕಾಸದ ಎಷ್ಟು ಜನಕ್ಲ ಇಂಕ್ ಮೆಸೇಜ್ ಮಾಡ್ಕೊಂಡು ಕಾಸದನೇ ಬಗ್ಗೆ ಸೊ ಕಾಸದ ವಿಷಯ ಇಡೋದಲ್ಲ ಒಂದಿತ್ತು ನನ್ನ 71427321893
ಈ ಒಂಜಿ ನಂಬರ್ಲ ನಿಕ್ಲ ಲೆಫ್ಟ್ ಹ್ಯಾಂಡ್ ಬರಲಿ ನಿಕ್ಲಿಗೆ ವಾ ವಿಷಯ ಬೋಡುತ್ತಲ್ಲ ಆ ವಿಷಯ ಮಾತ್ರ ಬರಲಿ ಉದ್ದಾಗ ಮುಳ್ತುರ್ದು ಇಡೀ ಮುಟ್ಟ ನೋಟ್ಸ್ ಬರೆಯೋದು ವರ್ಕ್ಲಾಗ ಬರೆಯಿಸಿ ವಾ ವಿಷಯಗೂ ಬೋಡು ಆ ವಿಷಯದ ಮಾತ್ರ ಬ್ಲೂ ಇಂಕ್ಡ್ ಬರಲಿ ಬರೇನಾಗಲ್ಲ ಅಂಚೆನಿ ನಿಕ್ಲಿಗೆ ಆ ಒಂಜಿ ವಿಷಯ ತಿಕ್ಕಿಲಕ ನಿಕುಲು ಈ ಒಂಜಿ ನಂಬರ್ ರಿಸ್ಟಿಡ್ ಬರೆಯರತ ಅಂಚೆನೆ ನಿಕುಲು ನಿಕ್ಲ ಮೈಂಡ್ಗೆ ರಿಮೈಂಡ್ ಮನ್ಪೆರೆ ಒಂಜಿ ಅವೇ ಒಂಜಿ ನಂಬರ್ ಚೀಟಿಡ್ ಬರೆದು ತಿರ್ತಿರ್ ನಿಕ್ಲ ಇಂಚಿನ ಡಿಸೈರ್ ಉಂಡತುಲ್ಲ ಅವೇನು ತಿರ್ತಿರ್ ಬರಲಿ ಬರೆದು ಒಂಜಿ ವಾಲ್ ಉಂಡತ ಗೋಡೆಡ್ ಉಂಡತ ಅವೇನಂಜಿ ಸ್ಟಿಕ್ ಮಂತದಿಲಿ ಸೊ ನಿಕ್ಲೆಗ್ ಡೈಲಿ ದಾದ ನಿಕ್ಲೆಗ್ ಬೋರ್ಡ್ ಉಂಡತಲ್ಲ ಆ ನಂಬರ್ ಅಲ್ಪ ಬರೆದುಪ್ಪುನು ತಿರ್ತಿರ್ ನಿಕ್ಲ ಡಿಸೈರ್ ಉಪ್ಪುನು ಸೊ ನಿಕ್ಲ ಪಾಸಿಟಿವ್ ಥಾಟ್ಸ್ ಐಟೇ ಪೋನಕ ಅವೇ ಅವೊಂದು ಪೋಪಿನಿ ಗೊತ್ತಾಂಡ ಒಂದು ತೂಲೆ ಮಿರಾಕಲ್ ಆಯ್ಬೇಕ ನಿಕ್ಲಿಗೆ ರಿಸಲ್ಟ್ ಬತ್ತಿಬೇಕ ಎನ್ನನೇ ಒಂಜಿ ವೀಡಿಯೋದ ಕಮೆಂಟೆಡ್ ಬತ್ತು ಪನ್ನಿ ಎಸ್ ಎಂಕ್ಲಿಗೆ ಆ ಒಂಜಿ ವಿಷಯ ತಿಕ್ಕೊಂಡು ಪಣ್ಣದು ಓಕೆ ಸೊ ಬೊಕ ಒಂಜಿ ದಾದ ಗೊತ್ತುನ ಬೊಕ ಹೆಚ್ಚಿನಕುಲು ಬೇಲೆ ಪೋಂದು ಉಲ್ಲೇರು ಅಕ್ಲಿಗೆ ಪಂಡ ಐಟ್ ಒಂಜಿ ರಿಸಲ್ಟ್ ಬರೋದು ಇಜ್ಜಿ ಪಣ್ಣದು ಒಂಜಿ ಎಂಕೊಂಜಿ ಕಮೆಂಟ್ಸ್ ಬತ್ತು ಇನ್ಸ್ಟಾಗ್ರಾಮ್ ಒಂಜಿ ಮೆಸೇಜ್ ಬತ್ತದ ಇತ್ತಂಡು ಇಂಚಿನ ಒಂಜಿ ಬಿಸ್ನೆಸ್ ಮಂತೊಂದುಲ್ಲೇರಿಗೆ ಆತೊಂಜಿ ಅರ್ನ ಒಂದು ಇಜ್ಜಿಂದು ಕಾಸು ಸೊ ಅರೆಗೆ ಅನ್ ಪನ್ಪುನು ಒಂಜಿ ನಂಬರ್ 3746858812 ಈ ಒಂಜಿ ನಂಬರ್ನು ಈರು ಮುಲ್ಪ ಲೆಫ್ಟ್ ಹ್ಯಾಂಡ್ ನೆಟ್ಟೆ ಬ್ಲೂ ಇಂಕ್ಡ್ ಬರಲಿ ಮುಂದೇನು 33 ಟೈಮ್ಸ್ ಉಂದೇಟ್ಲ ಬರೆಯೋಡು ನೆಟೆ ಬರೆಯರತ ರಿಸ್ಟಿಡ್ ಬರೆಯರತ ಬ್ಲೂ ಇಂಕ್ಡ್ ಸೊ ಆ ಒಂಜಿ ಚೀಟಿಡ್ಲ ಅವೇನು ಪನ್ನುಡು ಆ ನಂಬರ್ ಪನ್ನುಡು 3746858812 33 ಟೈಮ್ಸ್ ಬರೆಯೋಡು ಏಪ ಬಿಫೋರ್ ಗೋ ಟು ಬೆಡ್ ಜೆಪ್ಪೆರ ಪೋನಾಗ ಅವೇನು ಬರೆದು ಅವೇನು ಪಂಡದು ಬರೆಯೋಡು 33 ಟೈಮ್ಸ್ ಓಕೆ ಉಂದೆಲ್ಲ ಒಂಜಿ ಮಂತ್ ತುಲೆ 21 ಡೇಸ್ ಮಂತ್ ತುಲೆ ಖಂಡಿತವಾದಲೇರೆಗೆ ಚೇಂಜಸ್ ಬರ್ಪುಂಡೆ ಒಂಜಿ ನಿಕ್ಲ ಬಿಸ್ನೆಸ್ ದಾದಾಂಡಲ ಒಂಜಿ ಅರ್ನಿಂಗ್ಸ್ ದ ಪಂಡ ಒಂತೆ ಕಮ್ಮಿ ಬರೋಂದಿತ್ತು ನಂಡ ನಿಕ್ಲೆ ಬಿಸ್ನೆಸ್ ಗ್ರೋತ್ ಆಯ್ರ ಸ್ಟಾರ್ಟ್ ಆಪುಂಡು ಓಕೆ ಬೊಕ ಏರಿಗೂ ಅಕ್ಲ ಲೈಫ್ ದಾದಾಂಡಲ ಒಂಜಿ ವಿಶ್ ಉಂಡು ಎಂಕ್ಲಿಗೆ ದಾದಾಂಡಲ ಒಂಜಿ ಅಚೀವ್ ಮನ್ಪೋಡು ಎಂಚಿನಾಡಲ ಒಂಜಿ ಪ್ರತಿ ಒಂಜಿ ವಿಷಯ ಎಡುಪ್ಪುಂಡು ಇತ್ತೆ ಎಂಕ್ ಎನ್ನ ಡ್ರೀಮ್ ಪಂಡ ಎಂಕೊಂಜಿ ಪ್ರತಿ ಒಂಜಿ ಒಂದೆಟ್ಟು ಸಕ್ಸಸ್ ಆವಡು ಎಂಕೊಂಜಿ ದಾದಾಂಡಲ ಅಚೀವ್ ಮನ್ಪೋಡು ಅಂಚ ಪೂರ ಒಪ್ಪುಂಡು ಸೊ ಅಚೀವ್ ಮನ್ಪುನಕ್ಲಿಗೆ ಅಚೀವರ್ಸ್ ನಕ್ಲಿಗೆ ಒಂಜಿ ನಂಬರ್ ಪನ್ಪೇನು 8947197848 ಉಂದೇನಲ್ಲ ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ಡ್ ಬರಲಿ ಓಕೆ ಸೊ ಅವು ಇತ್ತೆ ನಿಕುಲ್ ಮೀನಾಗ ಪೂರ ರಬ್ಬಾದು ಪೋಪುಂಡು ಕೂಡ ಬರಲಿ ಎಗೇನ್ ಬರಲಿ ಅವೇನೆ ನಿಕ್ಲೆಗೆ ಈ ಒಂಜಿ ವಿಡಿಯೋ ಒಂಜಿ ನಿಕ್ಲೆಗೆ ರಿಮೈಂಡ್ ಆಜಿನಡ ಈ ಒಂದೇ ಒಂಜಿ ವಿಡಿಯೋ ನಿಕ್ಲೆಗೆ ಶೇರ್ ಮನ್ಪುಲೆ ನಿಕ್ಲೆಗೆ ಎಂಚಿನ ಯಾನ್ ಪನ್ನ ನೆನಪು ಪೋಂಡ ಅವೇ ನಿಕ್ಲೆಗೆ ಎನ್ನನೆ ವಿಡಿಯೋ ಪ್ಲೇ ಮನ್ಪುನಾಗ ನಿಕ್ಲೆಗೆ ಗೊತ್ತಾಪ್ನೆ ಯಾನ್ ಇಂಚಿನ ಪಂತೆ ಅಂದು ಸೊ ಈ ಒಂಜಿ ವಿಡಿಯೋ ನಿಕ್ಲೆಗೆ ಶೇರ್ ಮನ್ಪುಲೆ ನಿಕ್ಲೆಗೆ ಅವು ಯಾನ್ ದಾದ ಪಂತೆ ಅವೇನು ಬಕ ಅಲ್ಪನೆ ಪ್ಲೇ ಮಂತು ತುಲೆ ಅಪ್ಪಗ ನಿಕ್ಲೆಗೆ ಗೊತ್ತಾಪು ನೆನಪು ಪೋಣ ಸೊ ಅವೇನೊಂಜಿ 8947197848 ಒಂದು ಅಚೀವ್ ಮನ್ಪುನೊಂಜಿ ನಂಬರ್ ನಿಕ್ಲೆಗ್ ದಾದಾಂಡಲೊಂಜಿ ಬಿಸ್ನೆಸ್ ಡ ಇತ್ತೆ ನಿಕ್ಲೆಗ್ ಒಂಜಿ ಆಫೀಸ್ ನಿಕ್ಲೆಗ್ ಒಂಜಿ ಟಾರ್ಗೆಟ್ ಕೊರ್ದುಪ್ಪೆರು ಸೊ ನಿಕ್ಲೆಗ್ ಆ ಒಂಜಿ ಟಾರ್ಗೆಟ್ ರೀಚ್ ಆವಡು ನಿಕ್ಲೆಗ್ ಒಂಜಿ ಪ್ರಮೋಷನ್ ಬರೋಡು ಸೊ ಈ ಒಂಜಿ ನಂಬರ್ ಸಕ್ಸಸ್ ಆದುಪ್ಪುಂಡು ಪ್ರತಿ ಒಂಜಿ ವಿಷಯಲ ಪ್ರತಿ ಸಲ ಅನ್ಪನ್ಪೆ ಪಾಸಿಟಿವ್ ಅದೇ ಥಿಂಕ್ ಪಂತಂದು ಪೋಲೆ ನಿಕ್ಲೆಗ್ ಒಂಜಿ ಪ್ರಮೋಷನ್ ಆಯ್ಲಕ ನಿಕ್ಲೆಗ್ ಒಂಜಿ ರೆಕಗ್ನಿಷನ್ ಲೆಟರ್ ಕೊರ್ಲಕ ನಿಕ್ಲೆಗ್ ಒಂಜಿ ಅವಾರ್ಡ್ ಕೊರ್ಲಕ ಪ್ರತಿ ಒಂಜಿನ ಇಮ್ಯಾಜಿನ್ ಮನ್ಪುಲಿ ಐಡ್ದಕ ಒಂಚೂರಾಣಲ ಬೈಯದ ಪೊರ್ತು ಒಂಜಿ ಮೆಡಿಟೇಷನ್ ಕುಲ್ಲುನಿ ಮೆಡಿಟೇಷನ್ಗೂ ಕುಲ್ಲು ನಕಲ ನಿಕ್ಲೆ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಒಂಥರ ಕರೆಕ್ಟ್ ಒಂಜಿ 10 ಮಿನಿಟ್ಸ್ ಕುಲ್ಲುನಲ ನಿಕ್ಲೆಗ್ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಇಮ್ಯಾಜಿನ್ ಒಂಜಿ ಆ ಒಂಜಿ ಲೋಕಗೆ ಪೋಪರ್ ನಿಕುಲು ಕರೆಕ್ಟ್ ಮೆಡಿಟೇಷನ್ ಕುಲ್ಯಾಣ ಅಪ್ಪಗ ನಿಕ್ಲೆಗ್ ನಿಕುಲು ದಾದ ಅಚೀವ್ ಮನ್ಪೆರುಂಡು ಅವೇನಂಜಿ ಮೈಂಡ್ ಕನಲ್ಲಿ ನಿಕುಲು ಟಾರ್ಗೆಟ್ ರೀಚ್ ಆತಾರು ಅವೇನಂಜಿ ಮುಲ್ಪ ನಿಕಲ ಈ ಮೆಡಿಟೇಷನ್ ಕುಲ್ಲಿಬೇಕ ನಿಕಲ ಈ ಕುರ್ಬುದ ನಡುಟುಪ್ಪುಡು ದೃಷ್ಟಿ ಮುಲ್ಪ ಇಡೆ ಬರೋಡು ಇಡೆ ಬತ್ತದ ನನಗೆ ಆರ ಉಂಡತ ನಿಕ್ಲಿಗೆ ಆರ ವಾ ಕಲ್ಲರ್ಡ್ ಬರ್ಪುನು ಕೆಲದಕ್ಲಿಗೆ ಪರ್ಪಲ್ಡ್ ಬರ್ಪುನು ಕೆಲದಕ್ಲೆ ಯೆಲ್ಲೋ ಕಲರ್ಡ್ ಬರ್ಪುನು ಆ ಕಲರ್ ಬತ್ತನಲ್ಲ ನಿಕ್ಲಿ ಪನ್ನೆ ಕುಲ್ಲು ನಗ ಒಂಜಿ ಕಲರ್ ಬರ್ಪುನು ನಿಕ್ಲಿ ನೇರ ದೃಷ್ಟಿ ಈ ಹುಬ್ಬುದ ನಡುಟು ಇಡೆಗ್ ಬರೋಡು ನಿಕ್ಲ ಫೋಕಸ್ ಇಂಚ ಬನ್ನಗ ಮಸ್ತ್ ಪೊರ್ತು ಕುಲ್ಲನಗ ನೆಟ್ಟೊಂಜಿ ನಿಕ್ಲಿಗೆ ಒಂಜಿ ಕಲರ್ ಬರ್ಪುನು ಕೆಲದಕ್ಲಿಗೆ ತರೆಸಿ ಹಿಡಿಪುನು ಸ್ಟಾರ್ಟಿಂಗ್ ಕುಲ್ಲುನಗ ಅಂಚ ಕೆಲದಕ್ಲಿಗೆ ಪರ್ಪಲ್ ಬರ್ಪುನು ಕೆಲದಕ್ಲಿಗೆ ಯೆಲ್ಲೋ ಬರ್ಪುನು ಅಂಚ ಅವು ಒಂಥರ ಆರ್ ಆಗೋತಾಂಡ ಅಂಚ ಐಡ್ಬೇಕ ನಿಕ್ಲಿಗೆ ಅಲ್ಪ ಒಂಜಿ ಇಮ್ಯಾಜಿನ್ ಮಂತದ ನಿಕ್ಲ ಇಂಚಿನ ಜಾಬುದುಂಟು ನಿಕ್ಲಿಗೆ ಬಾಸ್ ಬತ್ತದು ಪ್ರಮೋಷನ್ ಕೊರ್ಲಕ ಬೊಕ ನಿಕ್ಲಿಗೆ ರೆಕಗ್ನಿಷನ್ ಅವಾರ್ಡ್ ಒಂದು ಪೂರ ನಿಕ್ಲಿಗೆ ಕೊರ್ಲಕ ಒಂಜಿ ಇಮ್ಯಾಜಿನ್ ಮನ್ಪುಡು ಸೇಮ್ ಅವೇ ಟೈಪ್ಡ್ ನಿಕ್ಲಿಗೆ ರಿಯಲ್ ಲೈಫ್ ಉಡ್ಲ ಆಪುಂಡು ಓಕೆ ಸೊ ಅಂಚ ಬಕ್ಕೊಂಜಿ ನಿಕ್ಲಿಗೆ ಲಕ್ಸುರಿ ಲೈಫ್ ಬೋಡು ಪಾಶ್ ಉಪ್ಪುಡು ಪೂರೆಲ್ಲಕ ಒಂಜಿ ಪಾಶ್ ಉಪ್ಪುಡು ಪ್ರತಿ ಒಂಜಿನ ಅಲ್ಲ ಅಂಚೆನೆ ಉಪ್ಪುಂಡು ಅಕ್ಲಿಗೆ ಒಂಜಿ ಎಂಕ್ಲಿಗೆ ಒಂಜಿ ಲಕ್ಸುರಿ ಲೈಫ್ ಉಪ್ಪುಡು ಎಂಕ್ಲಿಗೆ ಒಂಜಿ ಜಾಲಿ ಉಪ್ಪುಡು ಬೊಡಾಯ್ನತ್ತು ಕಾಸು ಉಪ್ಪುಡು ನೇಮ್ ಫೇಮ್ ಉಪ್ಪುಡು ಪಣ್ಣದು ಅಂಚಿನಕ್ಲಿಗೆ ಒಂಜಿ 31
8612518714 ಒಂದು ಈ ಒಂಜಿ ನಂಬರ್ ನಿಕ್ಲೆಗ್ ಲಕ್ಸುರಿ ಲೈಫ್ಗ್ ನಂಬರ್ ಗೊತ್ತಾಂಡ. ಸೊ ಒಂದು ಅಂಚೆನೆ ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ಡ್ ಬರೆಯಲೆ ಅಂಚೆನೆ ಈ ಒಂಜಿ ನಂಬರ್ನ ನಿಕ್ಲು ನೈಟ್ಡ್ ಬರೆಯಲೆ ಬರೆದು ಐಡ್ದಕ್ಕ ಅವೇನೊಂಜಿ ಚಾಂಟ್ ಮನ್ಪುಲೆ ಚಾಂಟ್ ಮಂತ್ ಬಕ್ಕ ಅವೇನೆ ಅಂಚೆನೆ ಆಪುಂಡು ಫುಲ್ಫಿಲ್ ಆಪುಂಡು. ಓಕೆ. ಸೊ ಬಕ್ಕೊಂಜಿ ಒರ್ತಿಕೆ ಎಂದಿತ್ತೀರು ಆರು ಜಾಬ್ಗೆ ಟ್ರೈ ಮಂತೊಂದುಲ್ಲೇರಿಗೆ ಜಾಬ್ ಆವೊಂದಿಜ್ಜಿ ಜಾಬ್ ರೆಮಿಡಿ ದಾದಾಂಡಲ ಇತ್ತಿನ ಪಲ್ನೆ ಅಂತ ಪಂಡೇರು. ಸೊ ಯಾನ್ ಅರೆಗೆ ಪನ್ಪಿನಿ ಒಂಜಿ ಲಿಂಬೆ ಪುಳಿ ಇದೇ ತೊನ್ನೆ ಫ್ರೈಡೇದ ದಿನ ಮನ್ಪುಲೆ ಒಂದು ಇನ್ನಿತ ದಿನನೇ ಮನ್ಪುಲೆ ಇನಿ ಅನ್ನ ಬನ್ನಗ ನಿಕ್ಲೆ ಬಯ್ಯ ಆಪುಂಡು. ಸೊ ನಿಕುಲು ಇನಿ ಬಯ್ಯನೇ ಸ್ಟಾರ್ಟ್ ಮನ್ಪುಲೆ ಒಂಜಿ ಲಿಂಬೆ ಪುಳಿ ಇದೇ ತೊನ್ನೆ ಲಿಂಬೆ ಪುಳಿ ಇದೇ ತೊಂದು 4 ಕಟ್ ಮನ್ಪುಲೆ 4 ತುಂಡು ಮನ್ಪುಲೆ ಈಕ್ವಲ್ ಅದು 4 ಕಟ್ ಪೀಸ್ 4 ಕಟ್ ಮಂತದ್ದು ನಿಕುಲು 4 ಸಾದಿ ಕೆಲದಕ್ಕಲು ಮೂಜಿ ಸಾದಿ ಪನ್ಪಿರತ್ತ ಯಾನ್ ಪನ್ಪೇನು 4 ಸಾದಿ ಇಂಚ ಕವಲು ಒಡೆದುಪ್ಪುಂಡು ಇಂಚ 4 ಸಾದಿ ಆ 4 ಸಾದಿ ತಲ್ಪ 4 ಕಡೆಟ್ಟು ಒಂಜೊಂಜಿ ಪೀಸನ್ನು ದೆತ್ತು ದಕ್ಕೊಂದು ಬಲ್ಲೆ 4 ಸಾಡಿ ದಿಡಿ ದೆಕ್ಕು ದಕ್ಕೋದು ಬತ್ತಿ ಬಕ್ಕ ಪಿರ ತಿರುಗುದು ತೂಚಿ ಸೀದಾ ಪೋಲೆ ನಿಕುಲು ಸೀದಾ ಪೋದಾಯಿ ಬಕ್ಕ ಐಡ್ದಕ್ಕ ಅವೇನ ಅಡೇನೆ ಲೆಟ್ ಗೋ ಮನ್ಪುಲೆ ಐಡ್ದಕ್ಕ ನಿಕಲ್ನ ಬೇಲೆ ಆಪುಂಡು ಗೊತ್ತಾಂಡ ನಿಕಲ್ನ ಬೇಲೆ ಆಪುಂಡು ಐಡ್ದಕ್ಕ ನಿಕುಲು ಒಂದಿಕ್ಕು ಕಾಂಡೆ ಲಕ್ಕಂಡ ನಿಕುಲು ತುಳಸಿ ದಲ್ಪ ಉಪ್ಪು ಬರತ್ತ ತುಳಸಿ ದಲ್ಪ ಉಪ್ಪುನಕ ಒಂಚಿ ನೀರು ಇಂಚ ನೀರು ಬಿಡ್ಲಿ ಸೂರ್ಯೋದಯ ತುನಕ ಐಕ್ ನೀರು ಬಿಡ್ಲಿ ಅಂಚೆನೆ ಅಶ್ವತ್ಥ ಮರತ ಬುಡಕ್ಕೆ ಪೋದು ವರ್ಮ ಟೈಪ್ದು ಒಂಜಿ ಧಾನ್ಯ ಪಾಡ್ಲೆ ಒಂದು ಶನಿವಾರದ ದಿನ ಮನ್ಪುಲಿ. ಓಕೆ. ಸೊ ಈ ಒಂಜಿ ಉಂದೇನು ಮಂತನಾಂಡ ಬಕ್ಕೊಂಜಿ ಉಂದುಂಡು ಎಂಚಿನಪ್ಪ ಕ್ರಿಸ್ಟಲ್ ಉಂಡು ಶ್ರೀಯಂತ್ರ ಪಂಡದು ಕ್ರಿಸ್ಟಲ್ ಒಂಜಿ ಬರ್ಪುಂಡು ಶ್ರೀಯಂತ್ರದ ಉಂದೇನು ದೇವೆರ್ನ ಒಂಜಿ ಪೂಜೆ ಮನ್ಪುನ ಒಂಜಿ ಜಾಗ ಹಿಡ್ದು ಇಲ್ಲಿ ನಿಕ್ಲ ಐಡ್ದಕ್ಕ ಅವೇಂದಿದ ಅಲ್ಪಲ ಒಂಜಿ ಪೂಜೆ ಮನ್ಪೊಲಿ ಯಾನ್ ಒಂಜಿ ಪಂಡೆತ 4 ಜಾಗೆಡ್ ಒಂಜಿ ದಕ್ಕದು ಬರೋಡು ಐಡ್ದಕ್ಕ ಒಂಜಿ ಕ್ರಿಸ್ಟಲ್ ಶ್ರೀಯಂತ್ರನೊಂಜಿ ದೇವೆರ್ನೊಂಜಿ ಜಾಗೆಡ್ ಒಂಜಿ ದೀದು ಪೂಜೆ ಮನ್ತೊಂದು ಉಪ್ಪುಲೆ ಬೊಕ ಪಾಸಿಟಿವ್ ಆದಿ ಥಿಂಕ್ ಮನ್ಪುಲೆ ಚೇಂಜಸ್ ಬತ್ತಿ ಬಕ್ಕ ಎನ್ನನ ಒಂಜಿ ವೀಡಿಯೋದ ಕಮೆಂಟ್ ಬತ್ತಿ ಪನ್ನೆ ಎಸ್ ಎಂಕುಲು ಎನ್ನಿನ ಜಾಬ್ ಟಪಕ್ಕ ಅಂದ ಆಂಡ್ ಪಂಡದು. ಓಕೆ. ಸೊ ಪ್ರತಿ ಒಂಜಿಲ ನಿಕುಲು ಪಾಸಿಟಿವ್ ಆದ ಥಿಂಕ್ ಕೊರೊಂದು ಪೋಣ ಪಾಸಿಟಿವ್ ಆದ ವೈಬ್ರೇಷನ್ ಕೊರ್ನ ನಿಕ್ಲಿಗೆ ಚೇಂಜಸ್ ಆವೊಂದೇ ಪೋಪುಂಡು ಯೂನಿವರ್ಸ್ ಬ್ಯೂಟಿಫುಲ್ ಆಯ್ ನಂಗೆ ಮಿರಾಕಲ್ ನಡಪಾವಂದೇ ಪೋಪುಂಡು ನಿಕ್ಲ ಲೈಫ್ಡು. ಓಕೆ. ಬೊಕ ಕುಡೋರ್ತಿ 2 ಒಂದೇತ ಅರ್ಥದಾದ ಅಂದ್ಕೇಂದಿರು ಒಂದು ನಿಕ್ಲೆಗ್ ಒವೇ ಒಂಜಿ ವಿಷಯಗ್ ನಿಕ್ಲೆಗ್ ಫೋಕಸ್ ಆಯರೆ ಈ ಒಂಜಿ ನಂಬರ್ ತೋಜಾವೊಂದುಂಡು ನಿಕ್ಲ ಮೈಂಡ್ ಫೋಕಸ್ ಇಜ್ಜಿ ತೋಜೋಡು. ಸೊ ಈ ಒಂಜಿ ಏಂಜಲ್ ನಂಬರ್ ನಿಕ್ಲೆಗ್ ಫೋಕಸ್ ಆಯರೆ ತೂಪವೊಂದುಂಡು ಈ ಒಂಜಿ ನಂಬರ್ ಬಕ್ಕ ಒಂಜಿ ನಿಕುಲು ಒಂಜಿ ಎನ್ನಿನ ಒಂಜಿ ಒಂದು ವಿಷಯ ಉಂಡತ ಅವು ಒಂಜಿ ಆನ್ ದ ವೇ ಉಂಡುಂದು ಅರ್ಥ ನಿಕುಲು ಒಂಜಿ ದಾದನ ಒಂಜಿ ಮೈಂಡ್ ಎನ್ನುದಾರು ಆ ಒಂಜಿ ವಿಷಯ ಪ್ರೊಸೆಸಿಂಗ್ ಅದು ಆನ್ ದ ವೇ ಉಂಡು ಪಂಡದ ಅರ್ಥ. ಸೊ 2 ದ ಅರ್ಥ ಅವು. ಓಕೆ. ಸೊ ಮಸ್ತ್ ಜನಕ್ಕೆ ಯಾನು ಒಂಜಿ ಪನ್ಪ್ಯಾನು ಈ ಒಂಜಿ ಟೆಕ್ನಿಕ್ ಪಾಸಿಟಿವ್ ಅದು ಥಿಂಕ್ ಮಂತದ ಪನ್ಲೆ ಅಂಚೆನೆ ಒಂಜಿ ನಿಕ್ಲಿಗೆ ಮಸ್ತ್ ಜನಕ್ಕೆ ಒಂಜಿ ಯಾನು ಥ್ಯಾಂಕ್ಸ್ ಅಂದು ಪನ್ಪ್ಯಾನು ದ್ಯಾಗಂದು ಪನ್ನಗ ನಿಕ್ಲ ಹೆಚ್ಚಿನಕ್ಲಿಗೆ ಎನ್ನೊಂಜಿ ಟೆಕ್ನಿಕ್ ಯೂಸ್ ಮಂತದ ಮಸ್ತ್ ಜನಕ್ಕೆ ಒಂಜಿ ಎಡೆಡ್ಡೆ ರಿಸಲ್ಟ್ ಬೈದನ್ಗೆ. ಸೊ ಎಡೆಡ್ಡೆ ರಿಸಲ್ಟ್ ನೆಂಕ್ ಒಂಜಿ ಆಯ್ನಾತ್ ಶೇರ್ ಮಂತೊಂದುಲ್ಲೇರು ನಿಕುಲು ಅವೇನು ಶೇರ್ ಮಂತನಾಂಡ ಎಂಕಲ ಒಂಜಿ ಎತ್ತೋ ಒಂಜಿ ಆತ್ಮತೃಪ್ತಿ ಆಪುಂಡು ಯಾನೊಂಜಿ ಪನ್ನಿನ ವಿಷಯನ ಮುಕುಲು ಕರೆಕ್ಟ್ ಆದ ಮಂತೊಂದುಲ್ಲೇರು ಎಂಕಲ ಒಂಜಿ ಖುಷಿ ಆಪುಂಡು. ಸೊ ನಿಕ್ಲ ಪ್ರತಿ ಊರೇನಲ್ಲ ಒಂಜೊಂಜಿ ಸಕ್ಸಸ್ ಸ್ಟೋರಿ ನೆಂಕ್ ಇನ್ಸ್ಟಾಗ್ರಾಮ್ಡ್ ಹತ್ತನಾಡ ಎನ್ನ ಒಂಜಿ ಕಮೆಂಟ್ಸ್ ಇಡ್ರಿ ಶೇರ್ ಮನ್ಪುಲೆ ನಿಕ್ಲ ಸಕ್ಸಸ್ ಸ್ಟೋರಿ ನಾನು ಎನ್ನ ಇನ್ಸ್ಟಾಗ್ರಾಮ್ದ ಸ್ಟೋರಿಡ್ಲ ಶೇರ್ ಮನ್ಪೆ ಅಂಚಿನ ಐತೆ ಸ್ಕ್ರೀನ್ಶಾಟ್ ದೀತದ ನಿಕ್ಲ ಪುದರ್ ಮೆನ್ಷನ್ ಮನ್ಪೆರ್ ಪಂಡ್ಯಾನ ನಿಕ್ಲ ಪುದರ್ಲ ಮೆನ್ಷನ್ ಮನ್ಪೇನ ಐಟ್. ಸೊ ನಿಕ್ಲ ಅವೇನೇ ಸ್ಕ್ರೀನ್ಶಾಟ್ ದೀತದ ಎನ್ನ ಕಮ್ಯುನಿಟಿ ಪೋಸ್ಟ್ ಇಡ್ಲ ಪಾಡ್ವೆ. ಸೊ ಎತೋ ಜನ ನಿಟ್ ನೆಗೆಟಿವ್ ಥಾಟ್ಸ್ ಉಪ್ಪುನೆ ಒಂದು ಆಪುಣದಾದನ ಆಪುಜದಾದನ ಆಪುಣದಾದ ಇಂಚೆ ಕ್ವಶನ್ ಮಾರ್ಕ್ ಉಪ್ಪುನು ಡೌಟ್ ಉಪ್ಪುನು ನೆಗೆಟಿವ್ ಥಾಟ್ಸ್ ಉಪ್ಪುನು. ಸೊ ಅಂಚಿನಕ್ಲಿಗೆ ನಿಕ್ಲ ಒಂಜಿ ಪಾಸಿಟಿವ್ ನಿಕ್ಲೆ ಸಕ್ಸಸ್ ಸ್ಟೋರಿ ತುನಗ ಅಕ್ಲಿಗೆ ಒಂಜಿ ಅವೊಂಜಿ ಇನ್ಸ್ಪೈರ್ಡ್ ಆಪುಂಡು. ಓಕೆ. ಸೊ ಅಂಚ ಬಕ್ ಮಸ್ತ್ ಜನ ಪನ್ಪೇರಿ ಎಂಕುಲು ಇರೇನೇ ತೂದು ಇನ್ಸ್ಪೈರ್ಡ್ ಆತಿನ್ ಪಂಡದು ಪಂಡ ಮಸ್ತ್ ಜನ ದುಮ್ಮುಡ್ದಿಂಚ ತೂವೊಂದಿತ್ತಿನಕುಲು ಎನ್ನ ಚೇಂಜಸ್ ಅಕುಲು ತೂವೊಂದುಲ್ಲೇರು ಅಂಚ ಲಕ್ಸುರಿ ಲೈಫ್ ಬರೋಡಾಂಡ ಅಂಚೆನೆ ಒಂಜಿ ಪ್ರತಿ ಒಂಜಿ ಕಾಸದ ಫ್ಲೋ ಆವಡಾಂಡ ಈ ಒಂಜಿ ನಂಬರ್ಸ್ ಯಾನ್ ಪನ್ನ ನಂಬರ್ಸ್ನು ಫಾಲೋ ಮಂತೊಂದು ಪೋಲೆ. ಓಕೆ. ಅಂಚೆನೆ ಒಂಜಿ ನೆಗೆಟಿವ್ ಎನರ್ಜೀಸ್ ನಿಕ್ಲೆಗ್ ಇಂಚಿನಾಂಡಲ ಒಂಜಿ ವಿಷಯಡು ಒಂಜಿ ಸ್ಟ್ರಕ್ ಇತ್ತಿನಾಂಡ ಬ್ಲಾಕೇಜಸ್ ಇತ್ತಿನಾಂಡ ನಿಕುಲು ಶುಕ್ರವಾರದ ದಿನ ಮೂಜಿ ಲವಂಗ ಮೂಜಿ ಕರ್ಪೂರ ಪಾಡ್ದು
ಅವಿನ ಪೊತ್ತಾದು ಇಡೀ ರೂಮಿಗೂ ಪಾಡೊಂದು ಬಲ್ಲಿ ಫುಲ್ಲು ಧೂಪ ಪಾಡೊಂದು ಬಲ್ಲಿ ಫುಲ್ಲು ಪೂರ ಇಂಚಿನ ಬ್ಲಾಕೇಜಸ್ ಇತ್ತು ನಾಡ ಇಂಚಿನ ನೆಗೆಟಿವ್ ಇತ್ತು ನಾಡ ಕೆಲದಕ್ಕಳು ಸೀಕಡೇ ಉಪ್ಪಿರು ಆ ಪೂರ ಪೋಪುಂಡು ಐಡ್ದಕ್ಕ ತರ್ಸ್ಡೇ ಆ್ಯಂಡ್ ಲಾಸ್ಟ್ ಟೈಮೆಲ್ಲ ಪಂತೆ ತರ್ಸ್ಡೇ ಉಲಾಯ್ದ ಮೇಟ್ ತಡ್ಡೆ ರಡ್ಡು ಟರ್ಮರಿಕ್ ಪಾಡ್ಲೆ ಅಂಚೆನೆ ಉಲಾಯ್ದ ಮೆಂತು ಉಂತುದು ಪಿದೆಗ್ ಇಂಚ ಉರ್ತುದು ಬಿಡ್ಲೆ ಇಂಚಿನ ನೆಗೆಟಿವ್ ಬ್ಲಾಕೇಜಸ್ ಇತ್ತನಲ್ಲ ಪೋಪುನು ಅಂಚೆನೆ ನಿಕ್ಲು ಓಡೆಗಾಡಲ ಮದ್ಮೆಗೆ ಪೋದು ಬರ್ತನ ಅತ್ತನ ಇಂಚಿನಾಡಲ ಒಂಜಿ ಫಂಕ್ಷನ್ ಪೋದು ಬರ್ತನಾಡ ಮಸ್ತ್ ಜನ ಪೊರ್ಲು ತೋಜನಿತ್ತನಾಡ ಮಸ್ತ್ ಜನ ತೊಂಜಿ ಕೆಟ್ಟ ದೃಷ್ಟಿ ಉಪ್ಪುನು ಎವಿಲೈ ಉಪ್ಪುನು ಜನಕಲ್ನ ಅತ್ತನಾಡ ಒಂಜಿ ಸೈತಿನದ ನಾವು ಒಂದು ಮೀಕೈ ಬೇನೆ ಅಂಚೆ ಪುರಪ್ಪುನು ಸೊ ನಿಕ್ಲು ಪೋದು ಬತ್ತಿ ಪೆಟ್ಟಿಗೆ ಉಂದುಂಡತ ಉಲ್ಟ ಕೈಟ್ ಲೆಫ್ಟ್ ಹ್ಯಾಂಡೆಡ್ ಇಂಚ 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 ಮಂತ್ 7 ಟೈಮ್ ಕಲ್ಲು ಉಪ್ಪುಡು ಇಂಚ ಇಂಚ ತಿರ್ಗಾಲಿ ತಿರ್ಗದು ಫ್ಲಶ್ ಮನ್ಪುಲೆ ನೀರಿಡು ಫ್ಲಶ್ ಮನ್ಪುಲೆ ನೀರದ ಬೇಸಿನ್ ಅಲ್ಪ ಪೋದು ಇಂಚ ಮಂತದ್ದು ಫ್ಲಶ್ ಮನ್ಪುಲೆ ಐಡ್ಗಕ್ಕ ನಿಕುಲು ಮೀನಾಗ ಒಂದು ರಾಕ್ ಸಾಲ್ಟ್ ಕಲ್ಲುಪ್ಪು ಟರ್ಮರಿಕ್ ಬೊಕ್ಕ ಒಂದು ಕೆತ್ತದ ಪೌಡರ್ ಉಂಡತ ಕೆತ್ತದ ಪೌಡರ್ ಈ ಮೂಜೆನ ಪಾಡ್ದು ಐಟ್ ಮೀಲಿ ಎಂಚಿನ ಕಣ್ಣ ದೃಷ್ಟಿ ಇತ್ತಿನಲ್ಲ ಐಟ್ ಪೋಪುಂಡು ಓಕೆ ಸೊ ಪೂರೆಗ್ಲ ನಿಕುಲು ಎನ್ನಿನ ಡಿಸೈರ್ ಎಂಚಿನ ಪೂರ ಜಾಬ್ಗೆ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೆರು ಕೆಲದಕ್ಲು ಲಕ್ಸುರಿ ಲೈಫ್ಗೆ ಕೆಲದಕ್ಲೆಗ್ ಹೆಲ್ತ್ಗೆ ಪೂರ ಒಂದು ಮಂತೊಂದುಲ್ಲೆರು ಒಂದು ಪೂರ ಪನ್ನ ನಂಬರ್ನು ನಿಕುಲು ಫಾಲೋ ಮನ್ಪುಲೆ ಆಪುಂಡು ಪಂಡದಿ ಟ್ರಸ್ಟ್ ಮನ್ಪುಲೆ ಅಂಚೆನೆ ನಿಕುಲ ದಾದಾಂಡಲ ಒಂಜಿ ಡೌಟ್ ಇತ್ತು ನನ್ನ ತುಲೆ ಒಂಜಿ ಡಿಸ್ಪ್ಲೇಡ್ ಏನೊಂಜಿ ಇನ್ಸ್ಟಾಗ್ರಾಮ್ದ ಐ ಡಿ ಪಾಡ್ದುಪ್ಪೆ ಆ ಒಂಜಿ ಐ ಡಿ ಪತ್ತು ನಿಕುಲ ಕ್ವಶನ್ ಕೇಳಿ ನಾನು ಖಂಡಿತವಾದ್ಲ ವೀಡಿಯೋ ಮುಖಾಂತರ ಆನ್ಸರ್ ಮನ್ಪೆ ಐಟ್ ಮನ್ಪೆರ ಆಯ್ಜಿನಾಡಲ ವೀಡಿಯೋಡು ನಿಕ್ಲಿಗೆ ಆನ್ಸರ್ ಕೊಪ್ಪೆ ಓಕೆ ಸೊ ಪೂರೆಗ್ ಲೆಡ್ಡೆ ಆವಡು ನಿಕ್ಲ ಎನ್ನಿನ ಕಾರ್ಯ ಪೂರ ಸಕ್ಸಸ್ ಆವಡು ಪಂಡದಿ ಆನ್ನ ಒಂಜಿ ದೇವಡ ನಟನ್ ಮ್ಯಾನ್ ಪೂರೆಗ್ಲ ಖುಷಿ ಆವಡು ಎನ್ನಲ ಒಂಜಿ ಬ್ಲೆಸ್ಸಿಂಗ್ ಏಪಲ ನಿಕ್ಲಿಗೆ ಉಪ್ಪುಂಡು ಓಕೆ ಸೊ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪೆರ್ ಮದಪುಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.